ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಚನಿಲಿಕ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ. ಮಾತ್ರೆಗಳ ಸೋಲ್ಮೆಲು ಲೋಕದ ಕಣ್ಣು ತುಳುವ ಮಣ್ಣು ಬಂಡ ಅವು ಕಲೆ ಕಾರ್ಣಿಕದ ತಲ ದೈವ ದೇವರು ನಡತಿ ನಡಕೆದ ಕಾರ ಮುಟ್ಟುಲುಪ್ಪು ನಂಚಿತ್ತಿನ ಪಜ್ಜೆ ಗುರುತುಲುಪ್ಪು ನಂಚಿತ್ತಿನ ವಿಶೇಷವಾಯಿನ ಮಾನಾದಿಗದ ತಲ ಬಂತುಲೆ ಅಂಚಿತ್ತಿನ ಒಂಜಿ ಕಲೆ ಕಾರ್ಣಿಕದ ಪುಣ್ಯದ ತಲ ಬಡಗ ಎಡಪದವು. ಶಾಸ್ತ್ರವು ಶ್ರೀ ಭೂತನಾಥೇಶ್ವರ ದೇವರು 1,000 ವರ್ಷದ ದುಂಬೆ ಒಂಜಿ ಗರ್ಭಗುಂಡದಲ್ಲೇ ಮೂಜಿಲಿಂಗದ ಊರವಾದ ಉಂಡಾತಿನ ಚಿತ್ತಿನ ಒಂಜಿ ವಿಶೇಷವಾಯಿನ ಕಲೆ ಕಾರ್ಣಿಕದ ತಲ ದಾದನ ಏತೋ ಕಾಲದ ಗಾಲಿಯ ಬರ್ಸೋಗ ಕಾಲದ ಪಾಡುಗ ಆ ದೇವಲ್ಯ ಗಿದ್ರಿಗಿತ್ತಲೆ ಆಪಿನ ಚಿತ್ತಿನ ಪೊರ್ತುಡು, ಮಣ್ಣವದ ಆಪಿನ ಚಿತ್ತಿನ ಪೊರ್ತುಡು, ಅಲ್ಯಾಂತರ ಐಗುಲಿ ಆಪಿನ ಚಿತ್ತಿನ ಪೊರ್ತುಡು. ಆ ದೇವಲ್ಯನು ಗಿರ್ತಗಟ್ಟದ ಮಾಡ ಮುಗಿಲಿನ ಬಾನ ತೋಜೆ ನಡೆದ ಬೊಕ್ಕ ಭೂತನಾಥೇಶ್ವರ ದೇವರನ್ನ ಅನುದೆತನೊಂದು ಆರ್ನ ದೇವರಡಿ ಅಂಗನೊಡೆ ತುಳು ಭಾಷೆ ಬದುಕಿಗೆ ಬೋಡಾದ ಬೇತೆ ಬೇತೆ ಲೇಸಲಿ ನುಂಡು ಮಲ್ತದ್ದು ತುಳು ಭಾಷೆದ ಬುಲೆಚಿಲ್ಗ ಪೊರ್ಮಿನ ಚಿತ್ತಿನ ವಿಜಯನಾಥ ವಿಠಲ್ ಶೆಟ್ಟಿ ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಠಿಣಂಚಿತ್ತಿನ ಮೊಡೆನಂಚಿತ್ತಿನ ಕುಡಂಜಿ ಲೇಸು ಬಲೆ ತೆಲಿಪಾಲೆ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪಂಪಿನ ಬಿರ್ದಾಲಿಂದ ತೊಂದಿನ ಪುಗಾರ್ತೆಂದ ತೊಂದಿನ ಆ ನಮ್ಮ ಟಿವಿಡು ಮೂರ್ದು ಬತ್ತಿನ ಚಿತ್ತಿನ ಬಲೆ ತೆಲೆಬಲೆ ಇದು ಇಡೀ ಲೋಕಡೆ ಒಂಜಿ ಕುಸಲ್ದ ಅಜನೇನ ಮಲ್ತಿ ನಡೆದು ಬೊಕ್ಕ 2 ಕೋಟಿ ಜನ ಯೂಟ್ಯೂಬ್ ಹುಡ್ತದ್ದು ದಾಖಲೆಯನ್ನು ಬರಿಪಿಲಕ್ಕ ಮಲ್ತನ ಬದಲೆ ಅಂಚಿತ್ತಿನ ಈ ಬಲೆ ತೆಲಿಪಾಲೆ ಕುಸಲ್ದ ಎಗ್ಗಿಗೆ ಎಡಮನೆ ಎಗ್ಗೆದ ಎಡ್ಮನೆ ಎಸಲ್ದ ಒಂಜಿ ಐಸಿರ ಮಿಜಾರ್ ಪಂಪಿನ ಪುದರ್ ಬನ್ನಕ ನಂಗೆ ವಿಶೇಷವಾದ ಒಂಜಾತ ಪುದರ್ ನೆನೆಪಾಪುಂಡು ಇನಿ ಕನಗ ವಿಜಯನಾಥ ವಿಠಲ್ ಶೆಟ್ಲ ಆ ಮಿಜಾರ್ದ ಪುಣ್ಯದ ತಲಟ್ ಮಲ್ಲ ತುಳುತ ಬೇಲೆ ಮಲ್ತದ ಪುದರನ್ನು ಲೋಕಡೋರ್ಬಡಿ ಪಟ್ಟು ಫಸರೊಂದುಲೆರು ಐದು ದುಂಬೆ ಮಿಜಾರು ಗೊತ್ತದ ಆನಂದಾಳ್ವೇರು ಕಂಬುಲದ ಕಲಕ ಪೊಸ ದೇಕಿನ ಕೊಡ್ತಿನಾರು ಅಂಚನೆ ಮಿಜಾರು ಗೊತ್ತದ ಡಾಕ್ಟರ್ ಮೋಹನ್ ಆಳ್ವೇರು ಶಿಕ್ಷಣ ಬೊಕ್ಕ ಸಾಂಸ್ಕೃತಿಕ ಕ್ಷೇತ್ರ ಮಲ್ಲ ಸಾಧನೆ ಮಲ್ದಿನಾರು ಐಡ್ದುಲ ದುಂಬು ಪೋಣೊಂದಾಂಡ ಯಕ್ಷಗಾನ ರಂಗೋಡು ಮಿಜಾರ್ ಅಣ್ಣ ಪೇರು ಅಂಚನೆ ಮಿಜಾರು ತಿಮ್ಮಪ್ಪ ಮಕ್ಕಳು ಮಲ್ಲ ಸಾಧನೆ ಮಲ್ತದ್ದು ಮಿಜಾರ್ದ ಊರ್ದ ಪುದರ್ನ ಬಿಜಾರ್ದ ಕೊಡಿನ ಲೋಕಡೊರ್ಬಡಿ ರಾಪಾಯಿ ನಕಲು ಏರಾದಿ ನಕಲು ಇನಿ ಅಂಚಿತ್ತಿನ ಯಕ್ಷಗಾನದ ಮಲ್ಲ ಸಾಧಕೆ ಮಿಜಾರ್ ಅಣ್ಣ ಪೇರ್ನ ನೆಂಪುಡು ಅರೆಗೆ ಅರ್ಪಣೆ ಮಲ್ಪನ ಚಿತ್ತಿನ ಬಲೆ ತೆಲಿಪಲೆದ ಇನಿತ್ತ ಈ ಸುತ್ತು ಈ ಇಡೀ ಸುತ್ತುಡು ಅರೆಗೆ ಅರ್ಪಣೆ ಮಲ್ತೊಂದುಲ್ಲ ಆರ್ನ ನೆಂಪು ಮಲ್ತೊಂದುಲ್ಲ ಬಂದಿಲ್ಲ. ವಿಶೇಷವಾದ ರೋಹನ್ ಕಾರ್ಪೊರೇಷನ್ ಮಕ್ಕಳನ್ನ ಮಲ್ಲ ಸಹಕಾರದ ಹತ್ರ ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಲೆ ಕುಸಲ್ದ ಪಂತ ಎಸಲ್ ಎಡ್ಮ ಅಂಚನೆ ತೆರಣ ದಿಂಜ ದಿನಕುಲು ಸಿಟಾಡೆಲ್ ಡೆವಲಪರ್ಸ್ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಸಂತೋಷ್ 2 ಸ್ಟಾರ್ ರೈಸ್ ಮಕ್ಕಳ ಒಟ್ಟುಗು ಇಡೀ ಲೇಸಿಗೆ ಮಲ್ಲ ಸಹಕಾರದ ಒಟ್ಟುಗು ನಂಗೆ ನಮ್ಮ ಒಟ್ಟಿಗೆ ಉಪ್ಪುನಾರೆ ಗುರುಮೆ ಸುರೇಶ್ ಶೆಟ್ರು ರಾಜಕಾರಣ ಸಾಮಾಜಿಕ ಶೈಕ್ಷಣಿಕ ಧಾರ್ಮಿಕ ಉವೇ ಕ್ಷೇತ್ರ ತೊಂಡಲ ಮಲ್ಲ ಪುದರ್ ದುಂಬತ್ತ ಉಂತದು ಸಾಕಾರ ಮಲ್ಪನ ಕೊಡುಗ ಇದಾನಿ ಈ ಬಲೆ ತೆಲಿಪಾಲಿಕಲ ಮಲ್ಲ ಸಾಕಾರ ಉಂಡು ಅರೆಲ್ಲ ನಿಗಲ ಮಾತೆರ ಪರವಾದ ಮೋಕೆಡ್ ಎದುಕೊನೊಂದು ತೀರ್ಪುಗಾರನ ಪೀಠೋಡು ಮುರ್ತತ್ತರೆ ಡಾಕ್ಟರ್ ಈಶ್ವರ್ ಶರಣ್ ಶೆಟ್ರಿ ಅರೆಲ್ಲ ಎದುಕೊನೊಂದು ಬಲೆ ತೆಲಿಪಾಲೆ ಕೂಸಲ್ದ ಬಂತ ಎಸಲ ಎಡ್ ಮುಗಿದು ಜಾನಿಕಲ್ಲ ಇಂದು ನಂಕೊಂಜಿ ಲೆತ್ತು ಮನ್ಪುನಾರ್ ಬೋರ್ಡ್ ವನಂತ ನಮ ಗೋಪನಗ ಅಂದ ಕಮೆಂಟ್ರೇಟರ್ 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 ಕಂಟ್ರಿ ಬೈಪನ್ ಏ ಕಂಟ್ರಿ ಬೈಪನ್ ಅತ್ತಿ ಆಂಡ್ರೆ ಲೆತ್ತು ಮನ್ಪುನಾರ್ ಲೆತ್ತು ಮನ್ಪುನಿ ಒಂದು ತೀರ ಗೊಂಜಿದಲ್ಲ ಒಂಜಿ ಲೆತ್ತು ಮನೋಲ ಬಂದ ನಮ್ಮನ ತುಳುನಾಡ್ದ ಟೀಮ್ ಅಂಚ ಅದಿರ್ ತುಳು ಟೇಬಾ ನೋಡು ಈ ಗೊಬ್ಬುದ ಅಂದ್ ಈ ಗೊಬ್ಬುದ ಲೆತ್ತು ಮನೋಲ ತೂಕ ಅಪ್ಪನ ತೂಪೆ ತುಳುಟು ಬನ್ಪೆ ಬಾರಿ ಬಾರಿ ತೋಕು ತುಳುಟು ಪೂರ ಬಾರಿ ಲಾಯ್ಕ್ ಮಾತೇರ್ವೇರು ಈ ಗೊಬ್ಬುನ ಈ ಜನ ಲೆತ್ತು ಮನ್ಪುನ್ ಎಂಕ್ ದಾದನ ಆಜಂತ ಮಿತ್ತು ಸಮಾಧಾನ ಇಜ್ಜಿ ಅವು ತುಳುಟು ಪುರ ಎನ್ನಂಚಿತ್ತಿನ ಗೊಬ್ಬುನ ತುಳುಟು ಪುರ ಬಂಡ್ರೆ ಆಬುಜಿ ಅತಣ್ಣ ಆರು ಮಸೆಣ್ಣು ಬರ್ಚಿ ಯಾಂದೆ ಮಸಲ್ವ ಈರ್ ಬನ್ ಬರಟ ಬನ್ಲೆ ಮಾರ ಯಾನ್ ಎಂಚ ಗೊಬ್ಬೆ ಅಂಚ ಪಾನಾಡು ಯಾನಿತ್ತ ಗ್ರೌಂಡ್ ಜಪ್ಪೆ ಅಲ್ತದೆ ಸುರು ಮಲ್ ಪ್ಲಾಂಡ ತೂಕ ಆಂಡ್ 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 ತೂಕ ಪಚ್ಚ ಪಜಿರಿದ ಆ ಜಾಲ ಅಂಬಿ ಆಡ್ತಿಲಂಚ ಬಾರಿ ರೈಸೊಂದು ಪುರಂಚಿತ್ತಿನ ಗೊಬ್ಬುದ ಕಲ ಕ್ರಿಕೆಟ್ ದ ಗೊಬ್ಬು ಕ್ರಿಕೆಟ್ ಬಂಡ ಅಂಚಿಡು ಮೂಜಿ ಗುಂಟ ಇಂಚಿಡು ಮೂಜಿ ಗುಂಟ ಒಟ್ಟುಗು 22 ಬಕ್ಕರ್ದ ನಡುಟ್ಟು ಚೆಂಡು ಬಕ್ಕ ಆ ಕೊದಂಟಿದ ನಡುತ್ತ ಮಾಮಲ್ಲ ಒಂಜಿ ಉಡ್ಡ ಪಟ್ಟಿ ಉಂದುವೆ ಕ್ರಿಕೆಟ್ ದ ಗೊಬ್ಬು 16ನೇ ಶತಮಾನದ ಪೂರ್ತಿ ಉಂಡಾಯಿನ ಚಿತ್ತ ನೆಲೆ ಪುಡಿ ಜೋಕಲು ಹಿಡಿದು ನಂಚಿತನ ಗೊಬ್ಬುದ ಕಲ ಇನ್ನು ಕಾರಣ ನಮ್ಮ ತುಳುನಾಡು ಮಾಮಲ್ಲ ಪುಗಾರ್ತೆ ತನೊಂದು 11 ಜನ ಗೊಬ್ಬಿಲೆರ್ನಗುಲು ಸುತ್ತ ಹೊತ್ತದು ಅಂಚಿಡು 1 ಜನ ಇಂಚು ಜನ ಕೈಟೊಂಜಿ ಕೊದಂಟಿ ಬದದ ಕೈ ಕಿಚ್ಚಾಂದಿನ ಪುರ ಪಾಲೆಲೆ ಪುರ ಕಟ್ಟಿದು ಗೊಬ್ಬು ನಂಚಿತ್ತಿನ ಪೂರ್ತು ಈ ಒಂಜಿ ಪೊರ್ಲು ತೂಪಿನಂಚಿತ್ತಿನ ಕಣ್ಣುಲೆಗೆ ನಿಜವಾದ ಒಂಜಿ ಪರ್ಬ ತುಳು ನಾಡದ ಒಂಜಿ ಪಚ್ಚ ಬಜ್ಜಿರದ ಮೆತ್ತನ ಐಸಿರದ ಈ ಒಂಜಿ ಕಲಟ್ಟು ಜತ್ತೊಂದುಲ್ಲೆರು ಗಟ್ಟಿ ಮುಟ್ಟದ ಲಟ್ಟ ಜೀವದ ಮಲ್ಲ ದೇಕಿದ ಒಂಜಿ ಜನಮಾನಿ ತುಳುನಾಡಿದ ಬಜಿಲು ಮನ್ನಂಗೆದ ಆ ತಿನ್ಮಾಟಡು ಗಟ್ಟಿ ಮುಟ್ಟಡು ಮೇಬುಲೆಪ ಒಂದು ತಿಗಲ ಗಂಟೆ ಅದು ತೋಜೊಂದು ಪುನಂಚಿತ್ತಿನ ನಗತದ ಬರ್ಪಿನಂಚಿತ್ತಿನ ಒಂಜಿ ಗೊಬ್ಬಿಲೆರು ಕೈಟ್ ಕೋದಂಟಿನ ಪದದ ಅಂಚಿಂಚಿ ಪಂದ ಒಂದು ಬರುವುದಿಲ್ಲ ಅವೇನು
ನೆಲಕ್ಕೆ ಊರ್ದು ಕೈಟಿ ಬೀಜವೆಲ್ಲ ರಟ್ಟೆದ ಗಟ್ಟಿ ಏತುಂಡು ಬಂದು ತೋಜಾವ್ ನಂಚಿತ್ತಿನ ಒಂಜಿ ಪೆರತನ ಮುಲ್ಪ ಮಲ್ತೊಂದುಲ್ಲೇರು ಬಾರಿ ಸೋಕೋದಂಜಿ ಗೊಬ್ಬಿಲರು ಬಾನತು ಒಂದುಲ್ಲೇರು ದಾದನಾರು ನಮ್ಮಿ ನಂಚಿತ್ತಿನ ತುಳುನಾಡಿದ ಸಾಮಾನ್ಯ ಸತ್ಯಲಿನ ಉಡಲ ಕಂತಿಡೆ ಸುಗಿತೊಂದುಲ್ಲೇರು ಆದಾದನ ಪನ್ಪಿನಂಚ ಅಂಚನೆ ನೆಲಕ್ಕೆ ಮುಟ್ಟೊಂದುಲೆ ಒಂದು ನಮ್ಮ ತುಳುನಾಡಿದ ಸಂಪ್ರದಾಯ ಬಂದುಲೆ ಐನ ತತ್ವಲಿನ ಪಂಚಭೂತಲೊಂದು ನಮ್ಮ ಪನ್ಪನ ತೂಗಾಲಿ ನೀರು ಅಂಚನೆ ಭೂಮಿ ಬಾನವನ್ನು ನಮ್ಮ ದೇವರಿಂದ ಸುಗಿಪನೋಗುಲು ಅಂಚಿತ್ತಿನ ನೆಲನ ಮುಟ್ಟುದು ಸಂಪ್ರದಾಯ ಮಲ್ತಾರೆ ಪುಟ್ಯ ಬುರಿಯರು ಅಂಚನೆ ಕೈಟಿತ್ತಿನ ಚಿತ್ತಿನ ಕೊದಂಟಿನ ಕುಡಲಾತು ಪತ್ತೊಂದುಲ್ಲೇರು ತಿರ್ಗಾ ಒಂದುಲ್ಲೇರು ಮಿತ್ತಿ ಎರಗ ಮಸಲೊಂದುಲ್ಲೇರು ಬಹುಶಃ ಬಾನಗೊಡಿತ ಸೂರ್ಯದೇವರಿಗೆ ಮಸಲೊಂದುಲ್ಲೇರು ಅದಾದನ ಈ ತೊರ್ತು ಸೂರ್ಯಗೆ ಮಸಲೊಂದು ತಿರುಗಿತ್ತೆ ಎಂಕ ಮಸಲ ಮಲ್ತೇರು ಒಂದು ನಮ್ಮ ತುಳುನಾಡಿದ ಗೊಬ್ಬಿಲರ್ನ ಪಂತ ಕ್ರಿಕೆಟ್ಗೆ ನಮ್ಮ ಪನ್ಪ 22 ಪಕ್ಕರ್ದ ನಡುತ್ತಾ ಈ ಗೊಬ್ಬದ ಕಲ ರಡ್ಡು ಕೈಟು ಒಂಜಿ ಕೊದಂಡಿ ಬರ್ತದೆ ಬಾರಿ ಸೊಗಡು ಕೊಟ್ಟಿದ್ದಾರೆ ಆಂಡ ಕೊಟ್ಟಿದ್ದಿನ ಬೆಟ್ಟಡು ಚೆಂಡು ಬಾಲ್ ತಂದುಂಡು ಸೀದಾ ಗೊಬ್ಬಿಲರ್ನ ಕೈಕ್ ಓವೇ ಒಂಜಿ ಬಲ್ಪುಜ್ಜಿ ಈತ ಕೊಡೋರ ಗುಂಟ ಪಕ್ಕ ತೀರ್ಮಾನಕಾರರನ್ನ ಕಡತ್ತು ಬತ್ತದ ಪಾಡಿನ ಚಿತ್ತಿನ ಕಾರ್ಡ್ ಚಿಲ್ಲೊಂದುಲ್ಲೇರು ತಾರ್ದ ಕಟ್ಟಿದ ಪೆರಡೆ ಉಕ್ಕಿಲೆಕ್ಕ ಚಿಲ್ಲೊಂದುಲ್ಲೇರು ಕೈಟಿ ಗೀಟು ಪಾಡೊಂದುಲ್ಲೇರು ಕೊದಂಟಿಡಿ ಗೀಟು ಪಾಡಿನ ಒಂದು ಸುರು ಅಂಜನೆ ಕೊಡೋರ ಕೈಟ್ ದಾದನ ಕೊಂಬ ಬಿರಿಯಲ್ನ ದೆರ್ತದು ತೋಜ ಒಂದುಲ್ಲೇರು ಕೊದಂಟಿಡು ಕುಟ್ಟೊಂದುಲ್ಲೇರು ಕುಡೋರ ಮಸಾಲ ಒಂದುಲ್ಲೇರು ಬಹುಶಃ ಒಂದು ಅಪ್ಪೆ ಹುಲ್ಲಾಲ್ ದಿನ ಸುಗಿಪು ಮಲ್ತೊಂದುಲ್ಲೇರು ಯಾನ್ ಗ್ರೌಂಡ್ ಗೊಬ್ಬರ ಚಾಪುನ್ ಮಾರ ದೈವದ ಬಂಡಾರ ಚಾಪುನ್ ನತ್ತಿ ದೈವ ದೇವರನ್ನ ದೇಗೆ ಪೂಜಾರ್ ಗಾಡಿ ಗಾಡಿ ಎಂಕದಾನೆ ಗೊತ್ತು ನಮ್ಮ ತುಳುವೇರ ಅಂಚೆನೆ ನಾ ಓವೇಜಿ ಕೆಲಸ ಮಲ್ಪನ ಚಿತ್ತಿನ ಪೊರ್ತುಡು ಇಲ್ಲದ ಆ ಒಂದು ಉಜ್ಜಾಲ್ಡಿತ್ತಿನ ಚಿತ್ತಿನ ಧರ್ಮ ದೇವತೆಯಲ್ಲಿ ನಂಚಿನೆ ಸೀಮೆದ ಮಾಗಣದ ಗ್ರಾಮದ ದೇವರನ್ನ ಸುಗಿತದಂಚಿ ಜಪ್ಪನ ಹೋಕ್ರಮ ಅಂಚಿ ಇರ್ ಕೈಟ್ ಕಿಜಿಕಲ್ ದಟ್ಟಿ ಕೊದಂಟಿ ಬರ್ತಂದಾರು ಅಂಚ ದಾದನ ಉಪ್ಪು ಅಂದಿನ್ಯ ಬನ್ನಗ ನೆಂಜಿ ಮುಂಡು ಬರೋದು ಬರ್ತಾರೆ ಆಡೆ ಕುಡರ ಪಿಸಿರಿ ಏರೊಂದು ಪದೊಂದುಲ್ಲೇರು ದುಡಿತು ಚೊಂದು ಕಣ್ಣು ಮಸಲೊಂದು ಕಣ್ಣ ಬೊಮ್ಮೆ ತಿರ್ಕ ಒಂದು ಕಣ್ಣ ಸೀಮೆನ ಕುಡರ ಒಂಜಿ ಕಾಯಿನ ಪದ್ದದು ಕುಟ್ಟೊಂದುಲ್ಲೇರು ಕೋದಂಟಿಡು ಕುಟ್ಟೊಂದುಲ್ಲೇರು ಬಹುಶಃ ಇಟ್ಟೆ ದಾದನ ತೆರಂಟೆಲ್ ಉಂಡುದು ಜೋಡ ಐಕಾದ್ರ ಅಂಚಿನ ಕಾರಿಡು ಚಿಲ್ಲೊಂದುಲ್ಲೇರು ಆಡೆ ಕುಡರ ಅಂಬಿ ಅಡ್ಪನ ಅಂಬಿ ಅಡ್ತದ ನನ್ನ ಅಂಬಿ ಅಡ್ದಿನ ಜಾಲಿಗೂ ಕುಡರ ಕೋದಂಟಿಡು ಅಂಬಿ ಅಡ್ಪನ ಹಂಚಿದ್ದಾನೆ ಬರತನ ಈ ಸರ್ತಿ ಭಾರಿ ಸೋಕುಡುಕ ಪೊಂದುಲ್ಲೇರು ಉಸುಲು ಕಟ್ಟದು ದಮ್ಮು ಕಟ್ಟದು ರುಮ್ಮ ಕಟ್ಟದು ಪಾರ್ಬೆನ ಚಿತ್ತಿನ ಚೆಂಡು ಸುಯ್ತೊಂದು ಬರದು ಚೆಂಡು ಮೇಕ್ 4 ಬಲಿಪು ಕೂಡರ ತಿರ್ಗಾದ ಕೇರೆ ಭಾರಿ ಸೋಕದ ಈ ಸರಿ ಕೈಲಿ ತಿರ್ಗಾದ ದತ್ತ ಮರ್ಗಿಲ್ ಹಾಕಿದೇರಿ ಕೂಡರ 4 ಅಂಚನೆ ಮಿತ್ರ ಬಾದೇರಿ ಬಾನ ಕೊಡಿಟ್ಟು ಚೆಂಡು ರಾವೊಂದುಂಡು ಆಚೆ ಬಲಿಪು ಹಾಕಿ ಬೊಕ್ಕ ವಿನ್ನ ಪೂಜಾ ಟೀಮ್ ವಿನ್ನ ಅಂಡಿ ಗೆಂದಿಯರಿಗೆ ಕೈನ ಅಗೆಲ ಬಾತಿದೇರಿ ಕಿಜಿಕಲ್ದ ಆಡೀರ್ದ ಎತ್ತಿನ ಚಿತ್ತಿನ ಕೋದಂಟಿನ ಕೈಡ್ ಮಿತ್ತರೆ ಬಾಂದುಲ್ಲೇರಿ ಇಂಚಿನ ಕೂಟದ ಗುರ್ಕಾರ್ಲು ಪ್ರಸನ್ನ ಶೆಟ್ರಿ ಅಂಚನೆ ಒಂಜಿ ಪೊಣ್ಣನ ಪತ್ತೊಂದು ನಲ್ತೊಂದುಲ್ಲೇರಿ ಬಹುಶಃ ಭಾರಿ ಖುಷಿ ಇತ್ತ ಒಂಜಿ ಪೊರ್ತು ಅಣ್ಣ ಇನ್ನು ಒಡೆ ಮುಟ್ಟ ಬೇಜಾರದ ಸಂಗತಿ ದಾದ ಬಣ್ಣ ಒಂಜಿ ಕೂಟನ್ನು ಕಟ್ಟಿದ್ದು ಲಕ್ಷ ಕಾಸು ಖರ್ಚು ಮಲ್ತದ್ದು ಒಂಜಿ ಕೂಟನ್ನು ಕಟ್ಟಿದ್ದು ಗೊಬ್ಬದ ಕಲಕು ಜಬಡಾದಿನ ಚಿತ್ತಿನ ದನಿಕ ನೆರಪಿನ ಚಿತ್ತಿನ ಪೊರ್ತು ನಮ್ಮ ತೂವೊಂದುಲ್ಲ ಒಂದು ನಮ್ಮ ತುಳುನಾಡಿದ ಸಂಪ್ರದಾಯ ಅತ್ತು ಅಂಚಿಡು ಆಜುಗುಂಟ ಇಂಚಿಡು ಆಜುಗುಂಟ ಅನ್ನಿತ ನಟುಡು ಚೆಂಡು ಪಕ್ಕ ಕೊದಂಟಿ ದಂಡದು ಗೊಬ್ಬುಡು ಬಾರಿ ಒಂಜಿ ಬಿರ್ಸಾದಿಗಿನ ಸೋಜನೆ ತಿನ್ನು ಗೊಬ್ಬಿಲೇರು ಪ್ರಸನ್ನ ಶೆಟ್ರಿ ದಾದನ ಕೈನ ನೀಟಾದ ಪನೊಂದುಲ್ಲೇರು ಅಂಜನೆ ತರಕತಿ ತಿನ್ನಂಚಿತ್ತಿನ ಆ ಒಂಜಿ ಮುಂಡಾಸಿನ ತರೆ ಮುಂಡಾಸು ಜಪಡಾದ ವಿಶೇಷವಾದ ಕೆಪಿಕ ಕೈ ಪತ್ತೊಂದು ಬಹುಶಃ ಅದಕ್ಕೆ ಕೇನರ ತಡವಲ್ರ ಬಂಗಾದು ಬಹುದುಂಡು ಬಹುಶಃ ಅಂಜನೆ ನಮ್ಮಿನಂಚಿತ್ತಿನ ದೈವ ದೇವರನ್ನ ಅನುಗ್ರಹಡಾರು ಒಂಜಿ ಗೊಬ್ಬುದ ಕಲನು ಗೆಂದಿದೆ ಎಂಕ್ಲೊಂಜಿ ಖುಷಿಯನ್ನ ನಮ್ಮ ತುಳುತಾರ ಒಂಜಿ ಬಾರಿ ಒಂಜಿ ಆಂಡಲ ಎಂಕು ಖುಷಿ ದಾದ ಬಣ್ಣ ದೈವ ದೇವರನ್ನ ಅನುಗ್ರಹ ಬದಂದ ಆರೊಂಜಿ ಕೂಟ ಕಟ್ಟದು ಕಲಕ್ ಜಪಡಾದ ಇರುತ್ತ ಐಟ್ಲ ಗೆಲ್ಮನ ತೂತೇರು ಕಡಿದ ಸರ್ತಿ ಅಂಚತ್ರ ನಿಜವಾದ ನಮ್ಮ ಇಂಚಿತ್ತಿನ ಕೊಡಲಾದ ಕಲಾವಿದರು ಬರೋಡು ತುಳುನಾಟದ ಇಂಜಿ ಪುಣ್ಯದ ಮಣ್ಣಡಿ ಉಳ್ಳಾಪದ ಸಿರಿಕಾರ್ಪೋಡ್ ಅವೇತ ಜನಕ್ಕೂ ವಿಶೇಷವಾಗಿ ಗೊಬ್ಬಿಲೇರು ನಮ್ಮ ವಿಶೇಷದಾದ ಬಂಡ ಈ ಮಣ್ಣಿಡು ಹೂವೇ ಕೆಲಸ ಜತ್ತರಿಂದ ಗೆಲಮನ ತೂಪೇರು ಓಲೇ ಪಾಡು ನಮ್ಮ ತುಳುನಾಡು ಅಂಚನೆ ಹೂವೇ ಕಡಿಪುಡೆ ಕಡತ ಪೋಯಿರಲ್ಲ ಅಲ್ಪನ ನಮ್ಮ ಕ್ರಿಕೆಟ್ ಗೊಬ್ಬ ಪರ ಹೂವೇ ಗೊಬ್ಬದ ಅಂದ ಈತ ಮಲ್ಪಡಾಂಡ ಇಜಿಂದ ಈ ಚೊರೆ ಪಟ್ಟಲು ಪೋತಾಯ ಐಕಾತ್ರ ಯಾಲ್ನ ಒಂಚೂರು ಬಿರ್ಸಾದಿಗೆ ಗೊಬ್ಬಿನಿ ಆಡೆ ಎನ್ನ ಕೆಲಸ ದುಂಬು ಇಜಿನ ಪೋತಂದು ಇತ್ತೆ ಕಲಕಲೆಪ್ಪೆ ಪ್ರವೀಣ್ ಮರ್ಕಮೆ ಬೊಕ್ಕ ಕೂಟದ ಅಯ್ಯೋ ದೇವರೇ ಏತೊಂಜಿ ಪರ್ದನ ಆದ್ವ ಮಾರೆ ಪುಲ್ಯ ಕಾಂಡಿನ ಈ ನಮ್ನೆ ಪರ್ಪಾತ ಅಂದು ಅತ್ ಬೇತಿದಲ್ಲ ಬೇಲಿಜ್ಜ ಏತ್ ಪರ್ಪಯ್ಯ ದಾನೆ ಅಂದು ಪರ್ನ ದಾನೆ ಅಂದು
ಅಯ್ಯೋ ಐಕ್ದಾಲ ಕಮ್ಮಿಜಿ ಇಂದ ಯಾನೊಂಜಿನಿ ಎಡ್ಡೆ ಮೂಡುಡು ಬತ್ತಿತ್ತೆ ಬತ್ತದೊಂಜಿ ಲಿಪ್ ಕಿಸ್ ಕೊರ್ ಕಾಪಾಣದು ಅವೆಲ್ಲ ಹಾಳ್ ಮಲ್ತ ಸಾಯ್ತ ಆ ನಿತ್ಯ ಕೊರವಲೇತ ಮಾರೆ ಒಂಜಿ ಕೊರಪನೆಕ ದಾದ ಯಾರುಂಡು ಇತ್ತೇನಾ ಈ ವಾಸನೆ ಬಾಯಿಗ ದಾನೆ ಶಿಶಿ ಯಾನ್ ಕೊರಪಜನ ದೊಂಡೆ ಕೈವರ್ದ ಕಕ್ಕೊಡ ಬೊಡ್ಚಿ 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 ಅಪ್ಪಂಡ ಒಂಚೂರು ಸ್ಯಾನಿಟೈಸರ್ ಹಾಕಗ ಅಯ್ಯೋ ಅಗತ್ಯನೇ ಇಜ್ಜಿ ಒಂಜಿ ಈತ್ ಪಿನೈಲ್ ಬರೋಡ ಬೊಡ್ಚಿ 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 ನನ್ನ ಜೀವಮಾನುಡಿ ಅನ್ ಲಿಪ್ ಕಿಸ್ ಪಂಡ್ ಕೊರ್ಪುನೆ ಇಜ್ಜಿ ಕೊರು ಮಾರೆ ಇಜ್ಜಿ ಕುಂಜೆ ಆಹಾ ಒಂದು ಅತ್ ಯಾನಂಜಿ ಕೇನೋಡ ಒಂಜಿಗೆ ನಾ ಅತ್ ಈ ದಿನಕ್ಕೊಂಜಿ ಏತ್ ಪಾರುವ ಪಣ ದಿನಕ್ಕೆ ಹಾ ಒಂಜಿ ಕಮ್ಮಿ ಇಲ್ಲ ಒಂಜಿ 300 ರೂಪಾಯಿದ ಬರ್ಪೆ ಅಂದ ಅಂದಪ್ಪ ಅಪ್ಪಡ ಒಂಜಿ ಕೆಲಸ ಅಲ್ಪ ಎಂಚ ಯಾನ್ ನಿಕ್ಕ ಕಾಸು ಕೊರ್ಪೆ ಇಂದ 500 ರೂಪಾಯಿ ಉಂಡು ನೆಟ್ 500 ರೂಪಾಯಿ ಹಾ 300 ರೂಪಾಯಿ ಏಪಲ ಪರ್ಪಿನ ತೈ ಅಂದಂದಂದು ಇನಿ 500 ರೂಪಾಯಿ ದ ಪಾರು ಏತ್ ಬೋಡಂಡ ಜಾಲಿ ಮಲ್ಪು ಅಂಡ ಒಂಜಿ ಕಂಡೀಷನ್ ಎಂಜಿನವು ಅವು ಇನಿಯೇ ಲಾಸ್ಟ್ ಆವಡು ಎಲ್ಲೆಡ್ ಬೊಕ್ಕ ಪರ್ರೆ ಬಲ್ಲಿ ಅಂದ ಎಲ್ಲರ ಬೊಕ್ಕ ಬರ್ರೆ ಅಲ್ಲಿ ಹಾ ಐಕ 500 ರೂಪಾಯಿ ಆತ ಅಂದ್ ಒಂದು ಈ ಮೇಕಪ್ಗೆ ಏತ್ ಖರ್ಚು ಅನ್ಪ ಏರ್ ಯಾನ ಅಂದ್ ಒಂಜಿ ಅಂದಾಜಿ 500 ರೂಪಾಯಿ ಹಾವು 500 ರೂಪಾಯಿ ಹಾ. ದಿನಕ್ಕೆ 500 ರೂಪಾಯಿ ಮೇಕಪ್ಗೂ ದಾದಾಂಡ ಆತ ಹಾ ನಿನ್ನ 500ಕ್ಕೆ ಎನ್ನ 500 ಎಲ್ಲ ಏತು ಬೋಡು ಆತು ಮೇಕಪ್ ಮಲ್ಪು ಎಲ್ಲ ಅಂಜಿರ್ದು ಬೊಕ್ಕ ಮೇಕಪ್ ಮಲ್ ಬರಬಲ್ಲಿ ಅಪ್ಪಣ್ಣ ಪರ್ರೆ ಬಲ್ಲಿ ಮೇಕಪ್ ಮಲ್ ಬರಲಿ ಬರ್ರೆ ಬಲ್ಲಿ. ಮೇಕಪ್ ಮಲ್ ಬರಲಿ Done. ಡನ್ ಡನ್ ನಮ್ಮಡ ಅಂದಯ್ಯ ಪೊಕ್ಕಡಿ ದಾಯಿ ನಮ್ಮ ಗಲಾಟೆ ಅಲ್ಪುನು ಆಂಡ ಒಂಜಿ ತುಲ ಈ ಏತ್ ಬೋರ್ಡ್ ಪಾರು ಏನಾರು ದಾಲ ತೊಂದ್ರೆ ಇಜ್ಜಿ ಆಂಡ ನಿಕುಲ್ ಆಣುಲ್ ಮಾತ್ರ ಪೊಣ್ಣಲಿಗೆ ಮೇಕಪ್ ಮಲ್ಪೊಡ್ ಚೀಂದ್ ಮಾತ್ರ ಪನಡೆ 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 ಅಪ್ಪೆ ಅಂಚನೆ ನಿಕುಲ್ ಪೊನ್ನುಲ್ಲ ಆನುಲ್ಲಡ ಮಾತ್ರ ಪರೋರ್ಚಿಂದು ಪನಡೆ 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 ಅವಡ್ ಸೈಯಡ್ ಓದು ನಮ್ಮ ರಾಜಿಡ್ ಗೆಪ್ಪುಗ ರಾಜಿದ್ದಪ್ಪರ ಮೂಲೆಂಜಿನ ಗಾಡಿದಾಗದನೆ ದಾಯ ಪೊಕ್ಕಡೆ ಲಡೆ ಮಲ್ಪ ಬಗೆಂಜಿನ ಪರೋರ್ಚಿಂದ ಮಿನ್ ಪಂಡತ್ರ ಒಂಚೂರು ಗ್ರಿಪ್ಪುಗು ಅಯ್ಯೋ ಅವ್ ಸೈಯಡ್ ಹೋಡಿಗೆ ಅಪ್ಪನ ಮೂಲ ನಿನ್ನ ಫ್ರೆಂಡ್ ಅವ್ರು ಇವ್ಲೆ ತಾಯಿ ಕಲರ್ ಕಲ್ಲರ್ ಅಂಗಿ ಪಾಡ್ ತಿರ್ಗುವೇತ ಆಯ್ ಬಜಿ ದೆತ್ತು ಪಾಡ್ನ ಯಾವ ಕುಂಟೆ ಹಾ ಅಂದ ಆಯ್ ಕೊಡೆ ಏನಾರು ದಾಡ ಪನ್ಪಿ ಗೊತ್ತುಂಡ ಅಂಡಿ ಪ್ರವೀಣೆ ಬಜಿ ಕುಡ್ಚೇಲೆ ಪಾರ್ತ್ ನಾದುವೆ ఆయన ఫ్రెండ్షిప్ మల్పొడ్చి నేనని ఆ నెడ్డే మల్త తూపు ఎంత పడందుల్లే అందా ఓహో అత పోదు అంచినకల ఫ్రెండ్షిప్ మల్పోతాయి నిక్కు బాసే జిపానోడు అత ఇంక మురని అంద జాత్ నాయనికి అందాజి వల్తుందుల్లేందు అందా అత అంద ఆయన ఉరానే బుడియ రాపు జత్త ఐక్ దాదాండ్లు ಒಂಜಿ ಪ್ಲಾನ್ ಮಲ್ತ ಸಮಾರ ಅಡ್ಡುಗುದ್ದೋಡ ದಾದ ಮಲ್ಪೊನಿತ್ತೆ ಇತ ಪ್ಲಾನ್ ತಿಕ್ಕು ಜತ್ತ ಆಯ್ ಅಪ್ಪಣ್ಣ ಇಂಚ ಮಲ್ತನೆ ಇಂಚ ಎಂಚ ನಡ್ಬಿಟ್ಟು ಬರ್ರಿ ಯಾರು ನಮಸ್ಕಾರ ನಮಸ್ಕಾರ ಬೇಗ ಬೈದಾರ ಅದೊಂದು ಬೇಗ ಆಯ್ತಾ ಮಲ್ತಾರ ಎಂಜಿನ ಎಂಕ್ ಫೋನ್ ಮಿನಿ ಮಲ್ತಾರ ಇಜಿ ಮಲ್ತಿದ್ದೆ ಈ ಮಾಲ್ತಾನ ಅಯ್ಯೋ ದೇವರೇ ಫೋನ್ ಮಾಲ್ತಾನ ಇಜ್ಜಿ ಮಾರ ಎಂಕುಲ್ ಫೋನ್ ಮಲ್ತಿಜ ಅವನ ಸರಿ ಪಂಡ್ರೆ ಪೂಜ ನಿಕ್ಲು ಮಸ್ತ್ ಬೇಗ ಬೈದಾರ ಎಂಕುಲ್ ಯಾಕಡೆ ಬೈದ ಯಾನೇಂಡಿ ಮಾರೆ ನಿಕ್ಲು ಬೇಗ ಬರ್ತಾರ ನೋರ ಮರ್ಪಲ್ ಮಾರೆ ಎಂಚಿನ ಫೋನ್ ಮಾಲ್ಪಾರ ನೀನು ಮಾರೆ ಐನಂಚ ಸರಿ ಪಣ್ಣು ಈ ಎಂಚೆಂಚಿನ ಪಂಡ ವಾರ್ತಾ ಅನರ್ಥ ಓಣ್ಣ ವಾ ವಿಷಯ ನಾತೆ ನಮ್ಮ ಎಡ್ಡೆ ಗೆತ್ತೊಂಡವು ಎಡ್ಡೆ ಅತ ಹಾಲಿಂದ ಗೆತ್ತೊಂಡವು ಹಾಲು ನಮ್ಮ ಗೆತ್ತೊಂಡು ಟಿಪ್ಪು ನಾವು ಓ ಮಾರಿ ಇಂದೇನೆ ಮುರಾಣಿಯವರ ಪಂತನತ ಮುರಂಡ ಮುಗಿದು ಬೋಣಗ ಪತ್ತು ಕೊಣೊತ್ತಿನತ್ತ ಆನಿದಾನಿಗೆ ಇನಿತ ಬೇಕು ಬುಕ್ ಎಂಚಿನೆಯ ತಿಂಗಳು ರಡ್ ಕಾನ್ಸೆಪ್ಟ್ ಮಲ್ಪಡುವಂಡ ಪಂಚೋಡಿ ನಾಡೆ ಇನಿ ಪತ್ತೆಟ್ಲ ಬರಿ ಕುತ್ಯ ಮಾರಾಯ ಎಂಚಿನ ಅವಸ್ಥೆ ಮಾರೈತಿ ಎಂಚ ತೋಜುವ ಮಾರೈತಿ ಎತ್ತು ಪೊರ್ಲು ತೋಜುವ ಐಕ ಎಂಚ ಏರ್ಲ ಪಂತಿನ ಜೀತಿನಟಿ ಪೊರ್ಲುಲ್ಲ ಅಂದ ಪಂಪಿನಕ್ಕುಲ್ ಬಾಣೋಡೆ ಈ ಪಂಡ ದಾದ ಪ್ರಯೋಜನ ಪಂಪಿನಕ್ಕಲು ಮುಗಿಬು ಕಾಣ್ಲ ಬಣ್ವೇರಿ ಏರ್ ಪಂಡಿಗೆ ಲ್ಯಾನ್ ಪಂತೆತ್ತ ದೂರ ಉಂಟು ದಾದ ದಾದವು ಬೊಕ್ಕ ಜಲಮಟ್ಟದ ಏರ ಶುರು ಮಲ್ತೆ ಪಾತೇರ್ನು ಮಾರೆ ಪಾತೇರ್ನು ಮಂಡ ಎನ್ನ ಪೊಣ್ಣು ಮಾರೆ ಇವಂಜಿ ಪೊಣ್ಣುಲೇನು ತುಯಿ ಕೊಡ್ಲಿ ಕನ್ನಡದು ಒಂದ್ಲ ಕಾಮನೆಂಜಿನ ಪೊಣ್ಣುಲೇನು ಈ ಮರ್ಲೆರ್ಲ ಕಾಮನ್ ಪೋಚೆ ಪೊಕ್ಕಡೆ ಪೆದ್ದಂ ಐಕ್ಯ ಪಂಪಿನ ಸಂಸ್ಕಾರ ಬೋರ್ಡು ಗೊತ್ತಾಗತ್ತ ಒಂಜಿ ಚೂರು ಕಲ್ಪೋಡು ಒಂಜಿ ಶಾಲೆಗೆ ಪೋಪನ ಟೈಮ್ ಶಾಲೆ ಪೋಡು ಅದೇ ಕಲ್ಪೆರ ಸನ್ನಿ ಮಾತ ಐನು ಈ ಎಂಟ ಬನ್ಪುಣ ಓಕೆ ಪುಲ್ಯ ಗಂಡನೆ ಗಂಗಾ ಸರವರ್ದು ನಾದುನೆ ಎಂಕ ಬುದ್ಧಿ
ಕಲ್ಪೊಡುಂದಿ ಕಲ್ತ ಜಿಲ್ಲ ನಂಕ ಬೋಡಾಯ್ನಾತು ಮಂಡ್ಯಡುಂಡು ಎಂಚಿನ ನಿಕಲಿ ಕೇನ್ವಾರ ಪಟ ಪಟ ಉತ್ತರ ಕೊರ್ಪೆ ದಾನೆ ಗೊತ್ತು ಜನ ಆ ತುಷಾರುಲೆ ನೆಂಬೆ ಅಪಂಡ ನಿಕ್ಕ ಸಮಾಜ ಗೊತ್ತುಂಡ ಎಂಕಲ ಕೆಲವು ಪ್ರಶ್ನೆ ಉಂಟು ಎಂಕಲ ಪ್ರಶ್ನೆಗೆ ಈ ಉತ್ತರ ಪಂಡಂದ ಅಂದ ನಮ್ಮ ಫ್ರೆಂಡ್ಶಿಪ್ ಕಂಟಿನ್ಯೂ ನಮ್ಮ 3 ಜನರ ಭಯಂಕರ ಕ್ಲೋಸ್ ಫ್ರೆಂಡ್ಸ್ ಅಂಚಾದ ಒಂದು ವೇಳೆ ಪ್ರಶ್ನೆಗೆ ಉತ್ತರ ಪಂಡಿ ಜನ ಎಂಕಲ ರಡ್ಡಿ ಜಂತ ಸುದ್ದಿಗೆ ಬರಲಿ ಈ ತಿಕ್ಕೆರವಲ್ಲ ಎಂಕಲ ಕಂಡಿದ್ದು ಅಪ್ಪ ನಿಕ್ಲೇನ ಕಡಪಟ್ನ ಇಡೋಲ್ಲ ತಗೊಂಜಿ ಚಾಲೆಂಜ್ ಪ್ರಶ್ನೆಗೆಲ್ಲ ಬುಕ್ಕ ಎಂಜಿನ ಹತ್ತಿಲ್ಲ ಪ್ರಶ್ನೆ ಕೇಳುವೆ ಸಮಾಜ ಗೊತ್ತುಂಡ ತನಿಕ್ ಸಮಾಜ ಗೊತ್ತುಂಡು ಅಂದ ಅಪಂಡ ಸುರುತ್ತ ಪ್ರಶ್ನೆ ಒಂದು ಕರೆಂಟ್ ನಾಡ್ ಬತ್ತೀನಿ ಏರು ಎಂಚ ಕರೆಂಟ್ ನಾಡ್ ಬತ್ತೀನಿ ಏರು ಕರೆಂಟ್ ನಾಡ್ ಬತ್ತೀನಿ ಲೈನ್ ಮ್ಯಾನ್ ಎಂಕಲ್ ನಾನು ಬೆಮುರನಿ ಗಾಳಿ ಬರ್ಸತ್ತೀನಿ ಕರೆಂಟ್ ಇಜ್ಜಿ ಅದು ಬರ್ತು ಲೈನ್ ಮ್ಯಾನ್ ಫೋನ್ ಮಾಡ್ತಾ ಆರು ಬತ್ತೇರ್ ಮರೆ ಕಂಬೋಡ್ಗುಳ್ದು ಅರ್ಧ ಗಂಟೆ ನಾಡ್ತೀರಿ ಎದುರ್ದಕ್ಕೆ ಓ ಮಾರಿ ಅರ್ಧ ಗಂಟೆ ಎದುರ್ದಕ್ಕೆ ಸೆಟ್ ಪಿರೋದಕ್ಕೆ ಸೆಟ್ ದಾದಾ ನಾಡ್ತೀನಿ ದಾದಾ ಕಟ್ಟಿಂಗ್ ಪ್ಲೇಯರ್ಲ ಟೆಸ್ಟರ್ಲ ಅಂದ ಬಕಂಜಿನ ಅಪ್ಪಗ ಕರೆಂಟ್ ನಾಡ್ ಬರ್ತೀನಿ ಏರಿಯಾ ಅವು ಬೆಂಜಮಿನ್ ಫ್ರಾಂಕ್ಲಿನ್ ಬಕಂಜಿನ ಬುಡಿ ಒಂಜಿ ಬುಡಿ ನಾನೊಂದು ಬನ್ನಿ ಇತ್ತೆ ಎರಡನೇ ಪ್ರಶ್ನೆ ರೇಡಿಯೋ ನಾಡ್ ಬತ್ತೀನಿ ರೇಡಿಯೋ ನಾಡ್ ಬರ್ತೀನಿ ಮರ್ಕಮೆ ಅತ್ತು ಮಾರ ಮರ್ಕಮೆ ಮಿನಿ ರೇಡಿಯೋ ನಾಡ್ದು ಬತ್ತಿನ ಮರ್ಕಮೆ ಮೂಲು ಇತ್ತುದುವೆ ಒಲ್ಪತ್ತು ಜನ ಓಲಾ ಇತ್ತುದುವೆ ಓಲಾ ಒಳ್ಳೆ ಇತ್ತುದ್ವಿ ಅಮ್ಮೇರು ಮಡು ಲಕ್ಷ್ಮಣನ್ನೇ ಅಲ್ಪ ತಾರೆದ ಅಡ್ಡ ಮಲ್ಪನಾಗ ಚಡ್ಡಿ ಬಾಡೊಂದು ಬೂನ ಹಾಕೊಂಡು ಬನ್ನಿ ಏರು ಏರಿ ಏರಿ ಮಾರ್ಕೋನಿ ಎಂಚು ನನ್ನ ಒಂಜಿ ಅಚ್ಚರ ಲೋಕ ಮುರ್ಕು ಒಂದು ಇತ್ತೆ ಕೂಡ ಒಂದು ಪ್ರಶ್ನೆ ಇತ್ತೆ ಒಂಜಿ ಮಿತ್ತಿತ್ತಿನ ವಸ್ತು ತೀರ್ಥಪೂರ್ ಉಂಡು ಪಣ್ಣಾಗ ಭೂಮಿಗೆ ಒಂಜಿ ಗುರುತ್ವಾಕರ್ಷಣೆ ಬಲ ಉಂಡು ಪಣ್ಪೇರು ಆ ಗುರುತ್ವಾಕರ್ಷಣೆ ಬಲ ಉಂಡಂದು ಎಂಚ ನಾಡಿನಿ ಅದು ತೂಟೆ ಬತ್ತೊಂದು ನಾಡ್ ನಂದ ತೂಟ ಬತ್ತೊಂದು ಅವ್ಳು ಕೊಡಪದ ದಾರು ದೆಂಜಿ ನಾಡ್ತೀನಿ ತೋಟ ಐಸಾಕ್ ನ್ಯೂಟನ್ ಆಪಲ್ ದ ಮರ ತಟ್ಟ ಕುಲ್ದಿತ್ತಿ ಅಂಚ ಒಂಜಿ ದಿನ ಮಿತ್ತರ್ದು ಒಂಜಿ ಆಪಲ್ ಮಂಡೆಗೆ ಊರು ಈತ ಮಲ್ಲ ಗೋಲಿ ಬಜ ಈತ ಮಲ್ಲ ಅವು ಈತು ಮಲ್ಲ ಎಲ್ಲ ನಿನ್ನ ಆಕೆರೆಗೂ ಕರ್ಕುಂಬುಡ ಈತು ಮಲ್ಲ ಮಾರ ಏತ ಮಲ್ಲ ಬಕ್ಕಂಜಿನ ಅಂಚ ಅಪ್ಪುಲು ಒಂಜಿ ತಾರೀಕು ಬುರುಂಡು ಅತ್ತು ಬರ್ತನಗಾಗಿ ಮಂಡೆ ಉಂಡು ಮಿತ್ತಿತ್ತನ ವಸ್ತು ತಿರ್ತು ಬರೋಡನ್ನು ಭೂಮಿಗೆ ಅದನ್ನ ಒಂಜಿ ಆಕರ್ಷಣೆ ಬಲವನ್ನು ಒಂದು ಅಂಚಾಯ ಸಂಶೋಧನೆ ಮಲ್ಪೆರೆ ಶುರು ಮಾಡ್ತೀನಿ ಆತ ಹತ್ತು ಮಾರಯ ಈತ್ ಮಲ್ಲ ಎಪ್ಪಳು ಮಂಡೆಗೆ ಬೂರ್ದನಗ ಗುರುತ್ವಾಕರ್ಷಣ ಶಕ್ತಿ ಉಂಡು ನಾಡ್ದು ಬತ್ತಿ ಅಂದನ್ ಒಳ್ಳ ಈತ್ ಮಲ್ಲ ಬೆಳಕಾಯಿ ಬೂರ್ದು ನಮ್ಮ ಮಂಡೆ ಎನ್ನ ಮಗೆ ಒಳ್ಳೆ ನಾನು ಅಮ್ಮೇನೆ ನಾಡೊಂಬೋಚ ಅತ್ತಲೆ ನಿಕಲಿ ಎಂಕ ದಾಳ ಗೊತ್ತು ಒಟ್ಟಾರೆ ಪಾತ್ರನ ಬೋಪುಣ್ಯನ ಅಂದು ಮಾತ ಸಮಾಜೋಡು ಬರ್ಪುಂಡ ಅಂದ ಬಕಾಯ್ತು ವಿಜ್ಞಾನಿ ನಕಲ್ನ ವಿಷಯ ಮಾತ ಸಮಾಜೋಡು ಬರ್ಪುಂಡ ನಿಕ್ಲೆಗಿ ಏರಿಯಾ ನಿಕ್ಲೆ ಕಲ್ಪದಿ ಶಾಲೆ ಗಡಪುಣ್ಣಗ ಒಳ್ಳೊಳ್ಳು ಮೋರಿ ದಡಿಟ್ಟು ಕುಳ್ಳ್ಯಾರ ಅಂಡ್ ಮಾರಿಲ್ಲ ನಿಕ್ಲೆಗಿ ಬೀಜದ ಬಾಡಿ ತಿರ್ಗ್ಯಾರ ಅಂಡಿ ಅಂತೆ ಇಂದು ಮಾತ ಸಮಾಜೋಡು ಬರ್ಪುಂಡು ಏರ್ ಬನ್ನಿ ವಿಜ್ಞಾನಿ ನಕಲ್ನ ವಿಷಯ ಏಪಲ ಸಮಾಜೋಡು ಬರ್ಪು ಯಾವು ಅವು ಗಣಿತೋಡು ಬರ್ಪುಂಡು ಅಂತ ನಿಕಲ ಕರ್ಮ ನಿಕಲ ಅವು ಗಣಿತದ್ಲತ್ತು ಸಮಾಜದ್ಲತ್ತು ಅವು ಐತೆ ಅವು ವಿಜ್ಞಾನ ಗೊತ್ತಿನ ಗೊತ್ತು ನೋಡ ಕಾಲ್ ಏಪಲ ನಮ್ಮ ಓದಿನಿ 4 ಜನ ಎದುರು ಪಂಡನ ದಾಳ ಪ್ರಯೋಜನ ಅಂದ ಪುಸ್ತಕದ ಬದನೇಪಲ ಕಜಿಪುಗಾಪುಂಡ ಅತ್ತ ಚಿತ್ರ ತುಯರೆ ಮಾತ್ರೆ ನಾ ಬದುಕೋಡ್ ನಂದ ಜನರಲ್ ನಾಲೆಜ್ ಬೋರ್ಡು ಅಲ್ಲಿ ಪುಸ್ತಕದ ಕೆನ್ನತ್ತು ಜನರಲ್ ನಾಲೆಜ್ ಪ್ರಶ್ನೆ ಯಾನ್ ಕೇನ್ವೆ ಉತ್ತರ ನಿಕಲ್ ಕೊರ್ಪಾರ ಇತ್ತ ಯಾನ್ ಪ್ರಶ್ನೆ ಕೇನ್ವೆ ಯಾನ್ ಕೇನ್ನ ಪ್ರಶ್ನೆ ಗೊಂಜುವೆಲ್ಲ ನಿಕ್ ಉತ್ತರ ಕೊರಿಯರೆ ಆಯ್ತು ಅಲ್ಲೇ ನೆನ್ನೊಟ್ಟಿಗೆ ಬುಡ್ದು ಸೀದಲ ಕೊಂಬು ಅಪ್ನ ಎಂಚಿನ ಬೊಯ್ಯದ ಬೇರೆ ಎಂಚಿನ ಜಾಪನ ಪ್ರಶ್ನೆಗಳ ಜನರಲ್ ನಾಲೆಜ್ ಪ್ರಶ್ನೆ ಉಪ್ಪು ಅಲ್ದಕ್ಕೆ ಈ ನಾಯಿ ತೂತ ಈ ನಾಯಿ ತೂತ ನಾಯಿ ತೂತೆ ಈ ನಾಯಿ ತೂತ ಏನ ನಿಂಜಿನ ದೋಚ್ಪವನ್ ಈ ಎನ್ನ ಬಿರೆಲ್ದೆ ದುರ್ದಾಯ ಅಂತುನರೆ ಪಿರಬಲೆ ಅಂಚೆ ದೋಚ್ಪಲ್ಲ ಏನ ನಿಂಜಿನ ದೋಚ್ಪವನ್ ನಾಯಿ ತೂತ ಇತ್ತೆ ಬೊಗ್ರೆ ನಾಯಿ ಪಡಿಕೆ ಮೈಪುನಗ ಕಾರು ದೇರ್ಪುಂಡು ದಾಯಿ ಇತ್ತೆ ಬೊಗ್ರೆ ನಾಯಿ ಕಾರ್ ದೇರ್ಪುಂಡ ಉಮ್ಮ ಹೆಂಗ್ ಗೊತ್ತಿಜ್ಜಿ ಈ ಜೀವ ಮಾತ್ರ ಮಲ್ಲ ದಾಲ ಗೊತ್ತಿಜ್ಜಿ ಒಂದು ನಮ್ಮ ಪ್ರಶ್ನೆ ದಾದೆ ಬೊಗ್ರೆ ಪಡಿಕೆ ಮೈಪುನಗ ಕಾರು ದೇರ್ಪುಂಡು ದಾಯಿ ಬೊಗ್ರೆ ಪಡಿಕೆ ಮೈಪುನಗ ಕಾರ್ ದೇರ್ಪುಂಡು ದಾಯಿ ಎಂದು ಬೊಗ್ರಡಕ್ಕೆ ನೋಡು ಬೊಗ್ಗಿರಗೆ ಎಂದಾಪುಂಡ ಮಲ್ಲ ಜಿತ್ತೆ ಬೊಗ್ರಡನೆ ಕೇನು ಇತ್ತೆ ನಾಯಿ ಪಡಿಕೆ ಮೈಪುನಗ ಒಂಜಿ ಕಾರು ದೇರ್ಪುಂಡು ದಾಯಿ ವಿಷಯ ಅಂದವು ಅವು ಒಂಜಿ ಕಾರ್ ದಯ ದೇರ್ಪುಂಡು ನಾಯಿ ರಡ್ಡು ಕಾರ್ಲ ದೇರ್ತನ ನಾಯಿ ಮಗುರು ಜೈಕೆ ಜೀರೋ ನಿಕ್ ಒಂದೆರಡು ಬಾಯಿ ನಾನೊಂದು ಪ್ರಶ್ನೆ ಉಂಟು ಕೇಳಿಲ್ಲ
ಈ ನಾಯಿ ತೂತ ಈ ನಾಯಿ ಅಂಚು ತೋಚ್ಕೊಳ್ಳಿ ಏನಂತ ಈ ಕುಳ್ಳು ಮಾರೆ ಈ ಕುಳ್ಳು ಅಲ್ಪ ಈ ಜಪ್ಪು ಇಚ್ಚಿನ ಜಪ್ಪು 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 ಎಂಚಿನ ಪಾತ್ರ ಮರ ಬಿರೇಂದ್ರ ಕೊರ್ಪ ಕೂಡ ಎಂಕು ಜೋರ್ ಆನ್ ಮಾರೆ ನಾಯಿ ತೂತ ತೂತೆ ನಾಯಿಗೆ ಏತ್ ಕಾರ್ಪುಂಡು ನಾಲ್ಕ ರಡ್ಡು ಕಾರತನ ನರಮಣಿಯೇ ಕಾರ ಮೇಲ್ಡು ಕಾರ್ ಪಾಡು ಮಂಚಿನ ಕಾಲವು ನಾಲ್ಕು ಕಾರತನ ನಾಯಿದಾಯಿ ಕಾರ ಮೇಲ್ಡು ಕಾರ್ ಪಾಡು ಅಂದತ್ತ ಎಂಕ ಅಂದ ಜಾಯಿನೇ ಇಚ್ಚವು ಗೊತ್ತಾಯ್ತು ಪ್ರಶ್ನೆ ಗೊತ್ತಾನ ಅಲ್ಲೇ ಗೊತ್ತಿದ್ದೆ ನಿಂಡಗೆ ನಾಲ್ಕು ಕಾರತನ ನಾಯಿದಾಯಿ ಕಾರ ಮೇಲ್ಡು ಕಾರ್ ಪಾಡು ಅವು ಹೆಂಕ್ಲ ಅಂದಾಜ ನಮ್ಮ ನವೀನ್ ಶೆಟ್ಟಡಕ್ಕೆ ಏನೋ ಒಂದು ಅರ್ನ ಕೆಲವರದ ಪ್ರಶ್ನೆ ಉಂಟು ತುಂಬ ನಾಲ್ಕು ಅರ್ಧ ನಾಯಿ ದಾಯ ಕಾರ ಮಿತ್ತು ಕಾರ ವಾಡುಜಿ ಸೋತನ ದಾಯಗ್ ನಾಯಿಗೆ ಏತ್ ಕಾರುಂಡು ನಾಲ್ಕು ಕಾರು ಏರ್ ಬನ್ನಿ ಬಕೇರ್ ಎದುರ್ತಾರಂటే ಕೈಯತ್ತ ಮರಲ ಜನರಲ್ ನಾಲೆಜ್ ಬೋಡಿಯ ಬದುಕೊಡ್ತಾಡ ಬಿಡು ರೆಡ್ ಬೋಯ ನನ್ನೊಂದು ಪ್ರಶ್ನೆ ಉಂಟು ನನ್ನೊಂದು ಪ್ರಶ್ನೆ ಇತ್ತೆ ನಾಯಿನ ಸಂಸ್ಕೃತೋಡು ದಾದ ಅಂತ ಬಂದ್ಪೇರು ಅವು ಏನ್ ಗೊತ್ತುಂಡು ನಾಯಿನ ಸಂಸ್ಕೃತೋಡು ಶ್ವಾನ ಅಂತ ಬಂದ್ಪೇರು ಬಾಸ್ ಒಂದು ಪ್ರಶ್ನೆ ಬಾಸ್ ನನ್ನ ನಿಕ್ ಇತ್ತೆ ನಾಯಿನ ಸಂಸ್ಕೃತೋಡು ಶ್ವಾನ ಅಂತ ಬಂದ್ಪೇರು ನಾಯಿನ ಸಂಸ್ಕೃತೋಡು ಶ್ವಾನ ಅಂತ ದಾಯ ಬಂದ್ಪೇರು ಅವು ಸಂಸ್ಕೃತದ ನಾಯಿನ ಸ್ವಾನ ಅಂದು ದಾಯ ಬಂದ್ಪೇರು ಗೊತ್ತಿದ್ಯಾ ಸೋತಾನೆ ಅವು ಸೋನ ತಿಂಗೊಳ್ಡು ಲೆಕ್ಕೊಡ್ದಿಚ್ಚ ಮಾರ್ಗದ ಬರಿತೆ ಅಂತ ರಡ್ ಒಟ್ಟೊಟ್ಟು ತುಯ್ಯಾರಿಸಿಕೊಂಡು ತೈಕು ಸ್ವಾನ ಅಂತ ದಯಗೆ ಒಟ್ಟಾರೆ ಬಿಡು ನಾನೊಂಜುಂಡು ಇತ್ತೆ ಒಂಜಿ ನಾಯಿ ನಾಯಿ ಎಕ್ಕರ್ದ ಬೇಕತ್ತು ಒಂದಿಲ್ಲ ನಾಯಿಂದು ನಾಯಿಂದು ಬಂದ್ಕೊಂಡು ನಾಯಿ ಮುಖ ಆ ಕಡೆ ಜಂದಲ್ಲ ನಾಯಿ ಬಿಡ್ತು ಬಿದ್ದಾರ ಪೂಜನಿ ಈ ಸೋತದ ನನ್ನ ಈ ಪೋಲ ನನ್ನ ಎಂಕಲ್ ನಾವು ಲಕ್ಕ ಸೋತು ಸುಣ್ಣ ಸೋಪಂದೆ ಕೊಂಚ ಚೂರು ಅವಕಾಶ ಅಲ್ದೊಂಚೂರು ಪಾತ್ರ ಕಡೆ ಕೊಂಚ ಶಬ್ದ ಪಾತ್ರ ಬುಕ್ಕ ಬೋಲ ನನ್ನ ಹೆಂಚಿನ ಹತ್ರ ನಮ್ಮವು ನಮ್ಮಣ್ಣ ಮಂಗಿ ಅಲ್ಪರ ಬೈದಿ ಮೂರು ಓಡಿ ಅಣ್ಣ ನಾನು ಸೋತ ಸುಣ್ಣಾತೆ ಪೋಪನ ನಿಗಂಟು ಮಲ್ತದೆ ಒಂಜಿ ಸಮಸ್ಯೆ ಅಂದತಿ ದಾದಾನ ಮಾರೆ ಬಂಜಿ ದೇವ್ರ ಮನಗಂದು ನವರಾತ್ರಿಗೆ ಒಂಜಿ ನಾಟಕ ವಹಿಸಿಂದ ಮೇರೆ ನಾಟಕ ಕಾಸ್ತಿಕ್ಕು ಎತ್ತಿಕ್ಕು ಏತು ಅವೇ ಪತ್ತಕ್ಕೆ ನಿಗಂಟು ಬಂತೀರಿ ಪಸಾರ ನನ್ನ ಪಸಾರ ಎಂಕ್ಲೆದಲ್ಲ ಉಂಡ ಕೊರಿಯರೆ ಕೊರಂದ ಬುಡೋಡು ನಿಕ್ಕುಲು ಮುರಂಟ ಕೊರ್ತು ಬುಡ್ಪುನ ಜನಕ್ಕೂ ನಿಕ್ಕುಲು ಅವಳ ಹತ್ ಮೇರೆ ಅಂಚ ನಾಟಕ ವಹಿಸುಂದೆ ಎಂತ ರೋಲ್ ಉಂಡ ಇರಗ್ಲೊಂಜಿ ರೋಲ್ ಉಂಡು ಅಂಚಾದ ಅಲ್ಲ ಒಟ್ಟುಕು ಮಾತ್ರೆ ಒಟ್ಟು ನಮ್ಗೆ ಇತ್ತೆ ಐತು ಒಂಜಿ ಪ್ರಾಕ್ಟೀಸ್ ಆದೆ ಅನ್ಬೋಡ ಅಲ್ಪ ಪ್ರಾಕ್ಟೀಸ್ ಆದೆ ಇಂಚ್ ಬಲ್ಲಿ ಇತ್ತೆ ವಿಷಯ ಬನ್ನಗ ಇತ್ತೆ ನಮ್ಮ 3 ಜನ ಕ್ಲೋಸ್ ಫ್ರೆಂಡ್ ನಾಕು ಅಂಚಾದ ಪುನಗ ನಮ್ಮ 3 ಜನ ಕ್ಲೋಸ್ ಆಯ್ತು ಈ ಲಯನ ಭಯಂಕರ ಕ್ಲೋಸ್ ನಮ್ಮ ಅಂಚ ನಮ್ಮ ರಡ್ಡು ಜನ ಅಲ್ಲೇನ್ ಲವ್ ಮಲ್ತಂದು ಉಪ್ಪ ಹಾಲು ಮಾತ್ರ ಏನ ಲವ್ ಮಲ್ತಂದು ಉಪ್ಪ ಅಂಚ ಈ ಲವ್ ಮಲ್ಪ ಈ ಅಲ್ಲೇನ್ ಲವ್ ಮಲ್ಪನ ವಿಷಯ ಹೆಂಗ್ ಗೊತ್ತಾವ ಅಂಡ ಎನ್ನ ಗೆಲೆ ಆತ ಈ ನಿಕ್ಕು ಬರ್ದ ಜೀವ ಕೊರ್ಪೆ ಅಂಚಾದ ಪುನಗ ಹೆಂಗ್ ಬೇಜಾರಾತ ಯಾನ ಅಲ್ಲೇ ನಿಕ್ಕು ಕೈ ಎದ್ದು ಕೊರ್ಪೆ ಅಪ್ಪಗ ಇದಾದ ಅನ್ಕೊಡು ಬೊರ್ಚಿ ಬಂದು ಅವತ್ತ ರೆಡಿ ಆತ ರೆಡಿ ನಿಗಂಟತ ಅವನ ಶುರು ಬಂದ್ಗ ಸ್ವಾಮಿ ಅವಡು ಆನಿ ದಿನ ಮುಟ್ಟ ಯಾನಿನ ಎಡ್ಡೆ ತಗೊಂಡು ಬತ್ತೆ ಇನ್ನಿತ ದಿನ ಯಾನಿ ಕಾಯನಕ್ಕೆ ಬುರ್ದು ಕೊರೊಂದುಲ್ಲೆ ಎಂಜಿನ ಅಂದು ಮೂಲ ಅಂಚ ಅಂದು ಪಕ್ಕ ದಾದ ಪಕ್ಕದ ಜನ ಅಂಚ ಯಾನಿ ನನಗೆ ಬಾರಿ ಪೊರ್ಲುಡ್ತು ಅಂತೆ ನನ್ನ ಮಿತ್ತಿಗೆ ಈ ಎನ್ನ ಸೊತ್ತು ಹೊತ್ತು ಈ ಆಯನ ಸೊತ್ತು ಅವೇರ್ದವರ ಇನ್ನಿ ನನ್ನ ಆಯನ ಕೈಯೇರ್ದು ಕೊರೊಂದುಲ್ಲೆ ಯಾರು ಕೊರೊಂಗೆ ಮತ್ತ ಬೋಂದುಲ್ಲೆ ಬಲೆ ಬಲ್ಲಮ್ಮ ಇಡಲಿ ನಿಕು ನಿಂದ ನಿಂಗಿನವನ್ನಿ ಈ ಕೊರಿಯ ಎಂತ ತೊಂಬ ಯಾನ್ ಕೊನೆ ರಿಚ್ ಬಂತೇನ್ ಬಕ ಯಾನಿಂದ ಕೊನೆಯರ ಬಂತೇನಾ ಇಜ್ಜಿ ಕೊರೋಡ್ನಾಗ ಕೊನೋಲ್ ಪಣ್ಣಾಗ ಬೊರ್ಚಿ ಬನ್ನೋಡು ಅತ್ ಎಂಕ ಬೋಡು ಎಂಜಿನ ಎಂಕ ಬೋಡು ಬೊರ್ಚಿ ಬನ್ನೋಡು ಎನ್ನ ಲವ್ ಮಲ್ಪನ ಪಣ್ಣ ನೀ ಕೊಣಪ್ಪನ ಅಲ್ಲ ಮರ ಎಂಕ ಬೋಡದ ಬೊರ್ಚಿ ಬನ್ನೋಡು ಮಾರ ಸ್ಕ್ರಿಪ್ಟೆಡ್ ಬೊರ್ಚಿಂದ ಬನ್ನೋಡು ನಿಜ ಈ ಬೊರ್ಚಿನ ಮಂಡದ ಎಂಕ ಕೊರ್ಪನತ ಎಂಕ ಬೋಡಿ ಅನ್ ಬತ್ತಂಬ ವಾರಿಜ್ಜಿ ಬೊರ್ಚಿ ಬನ್ನೋಡು ಅಯ್ಯೋ ಇದೊಂದು ಲವ್ವರ್ ಆಯ್ನ ಲವ್ವರ್ ಅನ್ನು ಕೊಣೊಂದು ಕಣ್ಪೆ ಕೊಣೊಂದು ಪಂಡಿ ಸಾತ್ ಕೊಣಪ್ಪುನ ದಾಯಗಂದು ಒಂದು ಪ್ರಶ್ನೆ ಉಂಟಲೆ ಕ್ಯಾನ್ಸಲ್ ಚೇಂಜ್ ಸ್ಕ್ರಿಪ್ಟ್ ಆತ ಡೈಲಾಗ್ ಚೇಂಜ್ ಇತ್ತ ಏನು ಬೊರ್ಚಿ ಬನ್ನೋಡತ ಆತೆ ಬೊರ್ಚಿ ಬನ್ಪ ಸುರುಡ್ದು ಮಲ್ಪ ಮೀ ಹಾಕಿ ಬತ್ತಿಲಿಕೊಂಡು ಮಾರೆ ಅವಡೆ ಎನ್ನ ಪೊಣ್ಣನೆ ನಿಕ್ಕು ಕೊರೊಂದುಲ್ಲ ನಕ್ಕೊಂಡು ಎಂಕ ಕೊನೆಯರ ಮನಸ್ಸುಂಡು ಆಂಡಲ ಎಂಕ್ ಬೊರ್ಚಿ
ಕಾಯಿನ್ ಮತ್ತೆ ಬತ್ತೊಂದು ಹೆಂಗೆ ಕಾಸಲ ಹೆಂಗೆ ಕೊಡ್ಸಿ ಅಯ್ಯೋ ಈತ ಸೋಕದ ಪೊಣ್ಣನು ಕೊಣೊಂದು ಕೊರ್ನಗಲ ಬೊಡ್ಚಿಂದ ಪಣೊಂದುಲನ ಯಾನನೆ ಒಯ್ತು ಕಮ್ಮಿ ಆತೆ ಯಾನನೆ ತೂವರೆ ಪೊರ್ಲಿಜ್ಜ ಎಂಗದಾನೆ ಕಣ್ಣಕ್ಕೆ ಬಿ ಸರಿ ಇಜ್ಜ ಎನ್ನ ಕೈಕಾಲ್ ಸರಿ ಇಜ್ಜ ಆತು ಪೊರ್ಲದ ಪೊಣ್ಣನೊಂಜಿ ಕೊರ್ನಗ ಒಂಜಿ ಆನು ಬೊಚ್ಚಿಂದ ಪಣೊಂದ ಆ ಪೊಣ್ಣಗ ತಲ ದೋಷ ಚೇಂಜ್ ಸ್ಕ್ರಿಪ್ಟ್ ಆತು ಡೈಲಾಗ್ ಚೇಂಜ್ ನಿಕ್ಲು ಬೋಡ ಬಂಡಲ್ ಹಾಕುವಾರ ಮಾರೆ ಬೊಡ್ಚಿ ಬಂಡಲ್ ಹಾಕುವಾರ ನಾನೊಂದು ವಿಷಯ ಮಲ್ಪುಗ ಈ ಕೊಣ್ಣ ಬಂಡ ಕೊಣಪೆ ಬೊಡ್ಚಿ ಬಂಡ ಕೊಣಪು ಇತ್ತೆಂಚ ಹಾಕುವಾರ ತುಕ ಅಲ್ಲಿ ಸ್ಕ್ರಿಪ್ಟ್ ಇಡ್ದಾಂತಿನ ಪುರ ಪಾತ್ರ ಚೇಂಜ್ ಉಂತಲೆ ಸ್ಕ್ರಿಪ್ಟೇ ಚೇಂಜ್ ನಿಕ್ಲಿ ಸರ್ತಿ ಹಾಕಿರ್ನೆ ಸ್ಕ್ರಿಪ್ಟ್ ಮಾಲ್ತಲೆ ಕೊಂಡು ಚೇಂಜ್ ಬೊಡ್ಚಿ ಸ್ಕ್ರಿಪ್ಟ್ ಎನ್ನವು ಎನ್ನ ಸ್ಕ್ರಿಪ್ಟ್ ಪಂಚುಂಡ ಪಂಚ್ ಗಡಿಬಿಡಿ ಮಾಡ್ಕೊಡ್ತೀವಿ ಉಂಡು ಮೈನ್ ಪಂಚು ನಮ್ಮ ಎಂಚ ಗೊತ್ತು ಎನ್ನ ಕಾನ್ಸೆಪ್ಟ್ ಎಂಚ ಬಂಡ ಎನ್ನ ಸ್ಕ್ರಿಪ್ಟ್ ಎಂಚ ಬಂಡ ಯಾನ ಇಲ್ಲ ದೋಸ್ತಿನ ನಿನ್ನ ಬುಡಿದ್ಯಾಳು ನಿಕ್ಕ ಮದ್ಮೆ ಅದ್ರ 2 ದಿನ ಆದಿಪ್ಪು ಈ ಒಂಜಿ ಹೊಸತ್ತು ರೂಮ್ ಅಲ್ತು ಕುಳ್ಳ ಈ ರೂಮ್ ಅಲ್ತು ಕುಳ್ಳುದನಗ ಇಲ್ಲ ಮತ್ತ ಬೋರ್ಡನ್ ಐಟಮ್ ಕೊನೆಯರನ್ ಮಾರ್ಕೆಟ್ ಹೋಪ ಹೋಯ್ ಬೆಟ್ಟಿಗೆ ಬಲ್ಲೆ ನನ್ನ ಫೋನ್ ಮಲ್ತು ಲೆಪ್ಪಲ್ ಲೆತ್ತ ಜಂಕ್ಲೆ ಗೊಂಜಿ ಚೂರು ಕುಚ್ಚಿ ಕುಚ್ಚ ತಾಡಿ ಚೂರು ಮಚ್ ಮಚ ಎನ್ನ ಒಟ್ಟಿಗೆ ಮೇಲೆ ಹಾಕೊಂಡು ಬರ್ಪ ಅಂದ ಅಂಚ ಗೊತ್ತಾನಾ ಈ ಮದ್ಮೆ ಅದ್ ಲೆತ್ತ ಬರ್ಪ 2 ದಿನ ಆದಿಪ್ಪು ಮಾರ್ಕೆಟ್ ಹೋಪ ಅಲ್ಲೇನ ಲೆಪ್ಪಲ್ ಎನ್ನೊಟ್ಟಿಗೆ ಅಲ್ಲಿ ಬರ್ಪಲ್ ಬಿರ ಬರ್ರೆಜ್ಜಿ ಎಲ್ಲ ತಮ್ಮ ನೆಂಕೆ ಬುಕ್ಕ ಸರಿ ಸರಿ ಕಿರ್ತಿ ಮಾಡಿ ಆವಡು ಮದಿಮೆ ಅದು 2 ದಿನ ಅಂದತ ಇಲ್ಲರ ಮತ್ತ ಕೆಲವು ಐಟಮ್ ಮತ್ತ ಬೋಡು ಅಂಚಾನೆ ಪೇಂಟ್ ಆಗ್ಬೋದು ಸಾಮಾನ್ ಪತ್ತೊಂದು ಅರ್ಪೆಂದು ಇತ್ತೆ ಸಾಮಾನ್ ಇಜ್ಜ ಅವೇ ಮಾರ ಹರಿ ಸಾಮಾನ್ ಮತ್ತ ಮುಗಿದ್ ನಂಚ ಕೊಣ್ಣರ್ಪೆ ಅಂದು ಹಾ ಇಜ್ಜಿಂದು ಅಂಚಾನೆ ಹೋದ್ ಬರ್ಪೆ ಇಲ್ಲದಲ್ಪ ಜಾಗ್ರತೆ ಬಾಯ್ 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 ಓ ಮಾರೆ ಅವರ ಪೋಲ್ ಎಂಜಿನ ಒಚ್ಚಿದ ಪಾಯಿಂಟ್ ಇದೆ ಪೋಣ ಪೋ ಒಬ್ಬ ಕಡಪುಡ್ರಿ ಈತ್ ಬಂದು ಆಯ್ ಬಜ್ಜಿ ತಿತ್ತು ಬನ್ನೆ ಬೆರಗಿಟ್ಟನೆ ನಾಲ್ಕು ಎದುರು ಬರ್ಪುಜಿ ಒರ್ಗಿ ಕುಳ್ಳುದು ಬರ್ಪುನು ದಾಳ ಗೊತ್ತು ಮಧ್ಯಾಹ್ನ ಅಂತ ಕರಿಯಾಡ್ ಮಾರೆ ಶುರು ಅಂತಿನ ಆತೆ ದಾದಾ ಇವತ್ತನ ಅಂದು ಈತನ ಪಿರವತ್ತಿನ ಯಾನ್ ಮೊಬೈಲ್ ಬಾಕಿ ಆತು ಈಚೆ ಬರ್ರಿ ಈ ಬರ್ರೆಜ್ಜಿ ಈ ಪೋಪನಿ ಅತ್ತ ಈ ಅಲ್ಪ ಇಂಜಿನ ಅಂತೀನಿ ನನ್ನ ಬಡಿದ ನೋಟು ಅತ್ತ ಈ ಬರ್ರೆಜ್ಜಿ ಮಾರೆ ಯಾನ್ ಬರ್ರೆಜ್ಜಿ ಬಂದ ಯಾನ್ ಬರ್ತೆ ಮಾರ ಎನ್ನ ಮೊಬೈಲ್ ಬಾಕಿ ಆತ ರೈಕ್ ಬತ್ತೆ ನಾನು ಮೊಬೈಲ್ ಬಾಕಿ ಆತನ ಮಂಡ ಅವು ಸ್ಕ್ರಿಪ್ಟ್ ಬಕ ಸ್ಕ್ರಿಪ್ಟ್ ವಿಚನ ಬಾಕಿ ಆತ ಮಾರ ಮೊಬೈಲ್ ಬಾಕಿ ಆತ ಮೊಬೈಲ್ ಆತನೆ ಏನ ನಾನು ಫೋನ್ ಮಲ್ತಿಲಿ ತಿಂತೀನಿ ಏರು ಯಾನ ಏಪೆ ಏನಡ ಫೋನ್ ಇಜ್ಜಿ ಮೊಬೈಲ್ ಇಜ್ಜಿ ಏನಡ ಯಾನೇನ್ ಚೆಲೆಪ್ಪುನು ಏ ಲ್ಯಾಂಡ್ ಲೈನ್ ಫೋನ್ ಮಾಡ್ತೀನಿ ಲ್ಯಾಂಡ್ ಲೈನ್ಗೆ ಇಜ್ಜಿ ಅಂಕಲ್ಡ ಎಂಗೇನ್ ಮಂಗೆ ಅಲ್ಪಡ ಈ ಕೂಡ ಹಾಕ್ಯಾರ ಬಿದ್ದರ್ಲೆ ಕೊಂಡು ಮಾರೆ ಇಜ್ಜಿ ಬರಿಯರ್ ಇಜ್ಜಿ ಮಾರೆ ಬರಿಯರ್ ಇಜ್ಜಿ ಬಂದ 3 ಲಕ್ಷ ಗಟ್ಲೆ ಖರ್ಚು ಮಾಡ್ತದ ಮದಿಮೆ ಆತಿನಿ ಬುರ್ದು ವಾಯರ್ನ ಇಂದ ಯಾನೆ ನಿನ್ನ ಬುಡಿತಿರಿ ದಾಳ ಪಾತಿರ್ತಿ ಜಾಲ್ಡನಿಕೇನು ಬೋಡ ಆಲ್ಡನಿಕೇನು ಇದು ಒಂಜಿ ಕಂಡನೆ ಬಡಿದಿ ಇಲ್ಲ ಅಡುಲ್ಲೇರು ಕಂಡನ ಫ್ರೆಂಡ್ ಇಲ್ಲ ಬರ್ಪೇರು ಅಪ್ಪಗ ಪೊರ್ಲುಡು ಪಾತಿರ್ದು ಪೋಪಿನ ಬುಡ್ದು ಈ ಮೇಲು ಕೈ ಪಾರ್ದು ದಾದಂದ ಎಂತ ಪಾತಿರ್ವಾ ಫ್ರೆಂಡಿನ ಬುಡಿದ ಲೈನ್ ಹಾಕೋಣ ಚೇಂಜ್ ಚೇಂಜ್ ಸ್ಕ್ರಿಪ್ಟಾ ಅತ್ತೆ ஒரு ಪಾತ್ರ ಚೇಂಜ್ ಪಾತ್ರ ಕಂಡನ ಫ್ರೆಂಡ್ ಅಂಡ್ ಹಾಕೋತ ಈತ ಯಾನ್ ಕಂಡನಿ ಆಳು ಬಿಡಿದ್ದು ಈ ಎಣ್ಣ ಫ್ರೆಂಡ್ ಯಾನ್ ಮದ್ಮೆ 2 ದಿನ ಆದಿಪ್ಪುಂಡು ಯಾನಿತ್ತೆ ಬತ್ತದಿಪ್ಪೆ ಅಲ್ಲೈತೆ ಬತ್ತದ ಯಾನಲ್ಡ ಪಾತಿರ್ದು ಯಾನ್ ಮಾರ್ಕೆಟ್ ಪೋಪೆ ಆತ ಪುರ್ತಕು ಈ ಬತ್ತದ ಅಲ್ಲಿಡ ಪಾತಿರ್ದು ಲೆತ್ತೊಂಬು ಓಡಂಡ ಲೆತ್ತೊಂಬೋಲಿ ಜಿನ ಕೊಟ್ಟು ಇತ್ತೆಂಚ ಹಾಕು ಇರ್ತು ದೂರ ಒಂದು ಪಾತಿರ್ಲಿ ಇತ್ತೆ ನಮ್ಮ ಮದಿಮೆ 2 ದಿನ ಕರಿಂಡು ಐಕ ಇತ್ತೆ ರೂಮ್ ಮತ್ತ ಮಲ್ತದ ಅಂದ ರೂಮ್ ಬೋರ್ಡನ್ ಐಟಮ್ ಮತ್ತ ಪೋದ್ಯಾನ್ ಮಾರ್ಕೆಟ್ ಕನ್ನೋಡು ಇತ್ತೆ ಮುಲ್ಪ ಮತ್ತ ಸಾಮಾನ್ ಮತ್ತ ಖಾಲಿ ಆತನ ಸಾಮಾನ್ ಇಜ್ಜ ಎಂಚಿನ ಸಂಬಂಧ ಬಾತಿರೋ ಅಂಚತ್ತು ಮಾರ ಅವು ಇಲ್ಲకపోతే ಬೋಡಪ್ಪನ ಅವು ಇಚ್ಚಿ ಅವೇ ನಮ್ಮ ಎಡ್ಡೆಂದು ದೆತೊಂಡ ಹೆಟ್ಟೆ ಹಾಲಿಂದ ದೆತೊಂಡ ಹಾಲು ಊಲ ನಮ್ಮ ದೆತೊನ್ನೆ ಉಪ್ಪು ನಮ್ಮ ಎಂಕ ಬಾಕುಳುನ್ನ ತಿರುಗುದಂತೆ ಯಾಕೆ ಕಣ್ಣನಿ ಬಿಡದೆ ಬಾತಿರ್ನಾಗ ಮೂಜಂದಾಗ ಎಂಚಿನ ಬೇಳೆ ನಿಕ್ಕಿ ನಿಕ್ಕಂದು ಆಂಡೆ ಜೀವನ ಪೂರ್ತಿ ಏರೇರ್ ನನ್ನ ಮಂಗೆ ಮಲ್ ತಗೊಂಡದು ಏರೇರ್ ನಮ್ಮ
ಪಾನ್ವೇದಾಲ ಗೊತ್ತುಂಡ ಆವ್ ಪೋಲೆ ಆಯ್ತು ಒಂದುಲೆ ಆವ್ ಪೋಲೆ ಪೋಲೆ ಮ್ಯಾನೇಜ್ ಮಾರ್ಕೆಟ್ ಆವ್ ಪೋಲೆ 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 ಅವರ ಸಂತೆ ಪೋಲೆ ಮಾರ್ರೆ ಅವರ ಪೋಲೆ ಲೇಟ್ ಆಂಡು ಪೋಲೆ ಪೋಯರ್ ಮನಸ್ಸು ಬರ್ತೀನಿ ಮಾರ್ಕೆಟ್ ಓಡೆ ತೂಪು ಪಕ್ಕಡೆ ಜನ ಒಂಜಿ ಜನ ಜಂಕಿನ ನಾಯ್ಕ ಹಾಕದಲ್ಲ ಪೂಪ್ನಿಜ್ಜಿ ಆಯ್ತಾವು ಆಯ್ತಾವು ಬಾತೇರ್ನು ಎಂಜಿನೇನು ಬಾತೇರ್ನಿ ಎಂಕ್ಲು ಕಷ್ಟ ಸುಖ ನಮ್ಮದಾನ ಪಿರಾತಿನಿ ಎನ್ನ ಬುಡದಿರಿ ಎಂಜಿನೇನು ಬಾತೇರ್ನು ಎಂಕ್ಲು ದಾದಾನಲ್ಲ ಬಾತೇರ ಮರ ಈ ಪೋಯಿನ ಪಿರಾತಿಂದಾಗ ಪಿರವತ್ತಿನ ದಾಯಂದು ಮಣ್ಣಂಡ ಎನ್ನ ಮೊಬೈಲ್ ಬಾಕಿ ಅದಿತ್ತು ಅಂಚ ಬತ್ತೀನಿ ಮೊಬೈಲ್ ಬಾಕಿ ಅದಿತ್ತು ಮೊಬೈಲ್ ಕೊನೋಡು ಬಂದು ಒಂದು ಗ್ಯಾನೇಜ್ಜ ಮೊಬೈಲ್ ಕೊನೋಡು ಬಂದು ಗ್ಯಾನೇಜ್ಜ ಮೊಬೈಲ್ ಚಾರ್ಜ್ ಇದ್ದಿತ್ತಿನ ಮರೆ ಎನ್ನ ಮೊಬೈಲ್ ತೆಗೆದಿತ್ತಿನ ಮೊಬೈಲ್ ಉರ್ದು ಬಣ್ಣ ಗಾತು ಗೋಚರ ಜರ ಅಡ್ಡ ದಿನ ಆಯ್ನಿ ಮದಿಮೆ ಅದು ಒಂಜಿ ಪೊಣ್ಣು ಬಡದಿ ಕಾಲ್ ಮಲ್ಪಲ್ ಒಂಜಿ ಕಾಮನ್ ಸೆನ್ಸ್ ಜಾನಿಕ್ ಒಂಜಿ ಅದಕ್ಕೆ ಒಂಜಿ ಐಟಮ್ ಅಲ್ಲಿ ಫೋನ್ ಮಲ್ಪಲ್ ಹತ್ನ ಒಡ್ತಿ ನಂಗೆ ಆತಂದು ಜಾ ಕೇಳಿ ಮೊಬೈಲ್ ಹತ್ತಿ ಎನ್ನ ಜೋಡು ಬಾಕಿ ಹತ್ರ ಅಂಚ ಬತ್ತೀನಿ ಜೋಡು ಓಲು ಪುನಿ ಜೋಡು ಪಿದಾಯಿ ಉಳೈದ ಐವತ್ತಿನ ಅಲ್ಲ ಕೂಡ ಪಿದಂಬತ್ತೂರು ಉಳೈದ ಐವತ್ತಿನ ಅಲ್ಪರ್ದೆ ಫೈರ್ ಆಯ್ತಾ ನಾಲ್ಟಕ್ಕೆ ಏನು ದಾಲೆ ಇತ್ತೆ ಒಂಜಿ ಕಂಡನ ಫ್ರೆಂಡ್ ಇಲ್ಲಾಗ ಬರ್ಪೇರು ಆತನಗ ಆಯ್ನ ಮಿತ್ತ ಸಂಶಯ ನೇರಿಗ ಅತ್ತ ಬೊಡದಿನ ಮಿತ್ತ ಸಂಶಯ ಚೇಂಜ್ ಸ್ಕ್ರಿಪ್ಟ್ ಅತ್ತೆ ಪಾತ್ರ ಕೂಡ ಚೇಂಜ್ ಕಂಡನೆ ಅಂಡ್ಲ ನೋಪ ಮಾರೆ ಕಂಡನೆ ಫ್ರೆಂಡ್ ಅಲ್ಲ ಹಾಕೋರ್ ಮಾರೆ ನಿಗ್ಲಿ ಇತ್ತೆ ಬೇತೀನಿ ಯಾನ್ ಬುಡೇತಿ ಆಲ್ ಕಂಡನೆ ಈ ಕಂಡನೆ ಫ್ರೆಂಡ್ ಇತ್ತೆ ಎಂಚ ಹಾಕೋರ್ ಕನಿಕಿ ಇತ್ತೆ ಬೊಡದಿಯಾ ಅಪ್ಪಣ ಸೀರೆ ಅವಡತ್ತ ಮೂಲೆ ಉಂಟು ರೆಡಿ ಅಡಿಗೆ ಒಂಜಿ ತುತ್ತದು ಅಯ್ಯೋ ಮಂಚ ತಾದಿಯೊಂದು ಆಹೋ ದೇಶದಲ್ಲಿ ನೆಲೆಸಿರುವ ಉಗ್ರಗಾಮಿಗಳಯ್ಯ ಲಾಭ ನಷ್ಟ ಲಾಭ ಲಾಭ ಮುಲು ನಷ್ಟನೇ ಉಂಡು ಲಾಭ ಬರುತ್ತೆ ಎಂಜಿನ ಆಟನ ಆಟ ನಿನ್ನ ಆಟನ ನಾಟಕನ ಒಂಜಿಲ ಅಂದಾಜ ಪೊಣ್ಣು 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 ಎಂಚಿ ಪುಣ್ಯ ಓ ಏನ ಬಿಡದೆ ಅತ್ತ ಯಾನು ಪೇಂಟೆಗೆ ಬೋದು ಬರ್ಪೆ ಇಲ್ಲಾಡು ತರಕಾರಿ ಮತ್ತೆ ಮುಗಿದುಂಡತ್ತ ಅವೇನ್ ಪತ ಅರ್ಪೆ ಇಚ್ಚಿಗೆ ಸಾಮಾನ ತರಕಾರಿ ಅವೇ ತರಕಾರಿ ಚಾಂದು ಜಾಗ್ರತೆ ಅವ ಇಲ್ಲ ಅಯ್ಯೋ ಬಿಡ್ತು ಹೋಯ್ತು பொண்ணு கம்பெனிங்கள காண்பு சரி பாத்தீங்க போனத்து பக்கடி ಚಂದಲ್ಲ ಎಷ್ಟು ಸಮಯ ಉಂಟಲೆ ತಾತ ಒಂದು ನಿಕಲ್ ನಾ ಬತ್ತಾರ ಅತ್ತು ಸರಿ ಬಾತೀರಿಯಾ பொண்ணுಗೆ ಸೀರಿಯಸ್ ಆಂಡ ಸರಿ ಪಾತ್ರೆ ಸಣ್ಣ ನಿಕ್ ಇಂದ ಈತೆ ಯಾನು ಪಿದೈ ಮಾರ್ಕೆಟ್ಗೆ ಒಂದು ಪೋಯೆ ಈ ಒಂಜಿ ಪೊಣ್ಣು ಪೊಂಜೋವತ್ತ ಕಂಡ ಎನ್ನ ಫ್ರೆಂಡ್ ಇಲ್ಲಾಗ ಬರ್ಪೆ ಆಡಿ ಇದಾದ ಮೇಲ ಕಟ್ಟುನು ಅವು ಹ ಅವು ಸ್ವಾಮಿ ಸರಿ ಬಾತ್ತೀಯ ಆನ್ ಮರೆ ಜೋರ್ ಮಾಡ್ಬೋದು ಸ್ವಾಮಿ ಹಾ ಸ್ವಾಮಿ ಆದ ಮಾಲೆ ಅಂತೀರಾ ತಪ್ಪವ್ರ ತೂಲೆ ತಪ್ಪವ್ ನೀಡೇಟ್ ಬಾತಿ ಸರಿ ಪಾತೀರು ಸ್ವಾಮಿ ಇಂಚ ಮಾತ ಆಪಣೊಂದು ಕಣ್ಣುಟ್ಲ ನೆನೆತದಿ ಸ್ವಾಮಿ ಈರು ಮುಲ್ಪ ಬರ್ತದೆ ರಡ್ಡು ದಿನ ಆಯ್ನಾತೆ ನಮ್ಮ ರೂಮ್ ಮಲ್ತದೆ ಅಂದೆ ಈರು ಮುಲ್ಪ ಅವು ಮಾತ ಖಾಲಿ ಆತರಿಂದ ಮಾರ್ಕೆಟ್ಗೆ ಕಣೇರೆ ಪೋಯರತ್ತೆ ಓವು ಅವೇನು ಮಾತ ಮಾರ್ಕೆಟ್ ಇರ್ತಿ ಅವೇ ಓ ಅವು ಯಾನ್ ಪನೆ ಏನನ್ ಬಂದು ನಾಚಿಗೆ ಎಟ್ಟಾಗಂತ ಅಯ್ಯೇ ಪೋಯ್ ಮಾರಿ ಅವು ಮಾತಾಗ ಸಾಮಾನ್ ಮಾತ ಖಾಲಿ ಆತರಿಂದ ಈರು ಮಾರ್ಕೆಟ್ ಪೋಯರತ್ತೆ போய் பெட்டிக்கு ஃப்ரெண்ட் எம்பிய பத்து சுவாமி பத்து என்ன கைத்தல் குள்ளி குள்ளதின் சவுல் புல் மாத்த முட்டி கடைக்கு என்ன சீலதெತ್ತೆ சுவாமி சீலதெತ್ತೆ
ಓ ಜ್ವಾಲಿದ ಪೊಂಜೋ ಮರದಿ ಶೀಲದೆತ್ತಿನ ನಲಿಪುನ ಇತ್ತೆ ಒಂಜಿ ಕಂಡನೆ ಬಡಿದಿನಿ ಇಲ್ಲಾಡ್ ಬುಡ್ದು ಪೋಪೆ ಅಪ್ಪಗ ಕಂಡನ ಫ್ರೆಂಡ್ ಬತ್ತಂಡ ಈ ತರ್ಕದ ಬತ್ತದ ಮೇಲ ಕಟ್ಟುವನ ದಾನೆಂದೆ ಈ ಅನ್ನ ತಾಯಿ ಒಂಜಿ ಫ್ರೆಂಡ್ ಅನ್ನ ಈ ಫ್ರೆಂಡಿನ ಬೊಡೆದಿ ಎನ್ನೊಂಜಿ ಮೆಗ್ದಿತ್ತಲಕ ಯಾನೊಂಜಿ ಅನ್ನ ಇಲ್ಲಾಗ ಬಂದಾಗ ಅನ್ನ ಒಂಜಿ ಅರ್ಕದ ತರ್ಕದ ಬತ್ತದ ಬೇತ ದೃಷ್ಟಿ ಹಿಡಿದು ಪನ ಒಂದು ಸಮಾನ ಚೇಂಜ್ ಪಾತ್ರನ ಅತ್ತೆ ಬಕ ಸ್ಕ್ರಿಪ್ಟೇ ಚೇಂಜ್ ನಿಕ್ಲ ವಹಿವಾಟ ಒಂದು ನಾನು ಬರ್ಕೊಳ್ಳ ನಿಕ್ಲ ಎಂಕ ಹಾಕುವರತ್ತ ಪಕ್ಕಡೆ ದಯಮಾರೆ ಈ ನಮ್ಮನೆ ಹಾಕುವ ನಿನ್ನೊಟ್ಟಿಗೆ ಬರೋಚ್ ಬಂದ ಎನ್ನಾತಿಗೆ ಅನ್ ಪೋಪಿಗೆ ಒಲ್ಪಾಡಲ್ಲ ದೇಬೇರ್ ರಾಜ ಬರ್ತದೆ ಬೆತ್ತದಲ್ಲ ಗತಿ ಚಂಚಡಿ ಮರ ಯಾನಂಜಿ ವಿಷಯ ಹೇಳಿ ನಮ್ಮನೆ ಹಾಕಿಂದಲ್ಲ ಖಾಲಿ ರಬ್ಬರ್ ತರಕ ರಟ್ಟು ದಾನೆ ಪೆಟ್ಟಗ ಇದ್ದಿ ಅವು ಯಾಣ ಪೂರ್ವ ತಯಾರಿ ಬೈದೆ ಎಂತ ಮರ ಇದೆ ರಟ್ಟು ಕಟ್ಟೊಂದು ನಿಂದ ರಟ್ಟು ಕಟ್ಟುತ್ತಾ ಇದ್ದೀನಿ ಈ ರಟ್ಟು ಕಟ್ಟೊಂದು ಎಂಕೆ ಮಂಗೆ ಅಲ್ಪನತ್ತು ಅವು ಎಂಕ ಬಂಡ ಜಪಾನ್ ಭೂಕಂಪ ಇಲ್ಲಕ ವಾರೋಡು ಮೂಜಿ ದಿಕ್ಕಡು ಬೂರೊಂದಿಪ್ಪರು ಮಾರೆ ಅයි ಕೊಂಚ ರಟ್ಟು ಕಟ್ಟೊಂದೇ ತಿರುಗುಂಡು ನಿನ್ನ ಮಂಡ್ಯಾವಳಿ ಮಾರೆ ನಿಗ ಆತು ಬೂರ್ನೊಂದು ಗೊತ್ತುಂಡತ ಐಕೆಯ ನಿನ್ನಂಚಿನಕ್ಕಲು ಸಾರ ಜನ ಉಳ್ಳೇರು ಲವ್ವರ್ ನಕಲ ಕನ್ನಡ ನೋಡ್ನವ್ರ ನಟ್ಟು ಎಂಟ್ರಿ ಆಪ್ನಿ ಆಕಲ ನಲ್ಪ ಪುಲಿ ಪುಂಟುನಿ ಆಕಲೇನು ದೂರ ದೂರ ಮಲ್ಪೇರಿ ಐಕೆ ಐದು ನಿಕ್ಕ ಐದು ಪೂರ ಬುರ್ದು ಒಂಜಿ ಪೊಣ್ಣನ್ ತೂದು ಒಂಜಿ ಮದಿ ಮೇರ ಆಪಜ ನಿಕ್ಕ ಎಡ್ಡೆ ಪೊಣ್ಣಂತ ಮದ್ಮೇರೆ ಆಪಜ ಮದ್ಮೆ ಅವಡೊಂದು ಮನಸ್ಸು ಈ ಮರಲ ಬುದ್ದಿನ ಬುಡೋಡಿ ಮದ್ಮೆ ಅವಡೊಂದು ಮನಸ್ಸುಂಟು ಬಗದಾನೆ ಪೊಣ್ಣಂತೂ ತಿಕ್ಕುಜಿ ನಾನೊಂಜಿ ಪೊಣ್ಣ ಲೆಕ್ಕತೀನಿ ನಾನು ಲೆಕ್ಕ ಮಾಡ್ದೆ ಇಂದ ಒಂಜಿ ಕತೆ ಗೊತ್ತು ನೀ ಪೊಣ್ಣನ್ ತೂತನ ಒಂಜಿ ಪೊಣ್ಣು ತಿಕ್ಕಿದ್ಯಾ ತಿಕ್ಕನ ಇಲ್ಲದಕ್ಲು ಒತ್ತೊಂಜೇರ್ ಮಾರೆ ಯಾರು ಒತ್ತೊಂಜೇರ್ ಇಲ್ಲದ ಅಮ್ಮೆ ಅತ್ತ ನನ್ನೆ ಏರು ಒತ್ತೊಂಜಿನಲ್ಲ ಎಂದಪ್ಪ ನಿಕ್ಕು ಬಾಡದು ಜೀವ ಕೊರಲ ರೆಡಿ ಇಲ್ಲ ಎನ್ನ ಜೀವ ಪೊಣ್ಣಲ ಮಲ್ಲತ್ತಿ ಆ ಪೊಣ್ಣ ನಿಕ್ಕು ಮದ್ಮೆ ಅಂತ ವರ್ಪಾಡಿ ಇತ್ತಾಕಲಿತ ಒತ್ತೊಂಡ ಯಾನ ಪೊಣ್ಣಿ ಅರ್ನ ನಿಕ್ಕು ತೋಜವಳಿ ಈ ಎಂಕ ಪೊಣ್ಣು ತೋಜಲ ಎನ್ನ ಜೀವ ಪೊಣ್ಣಲ ಮಲ್ಲತ್ತಿ ಯಾನ್ ನಿಕ್ಕು ಮದ್ಮೆ ಅಂತ ವರ್ಪಾಡಿ ಇತ್ತ ಯಾನ ಪೊಣ್ಣನ ತೋಜಂಡ ಎನ್ನ ಜೀವ ಪೊಣ್ಣಲ ಮಲ್ಲತ್ತಿ ಯಾನ್ ನಿಕ್ಕು ಮದ್ಮೆ ಅಂತ ವರ್ಪಾಡಿ ಪೊಣ್ಣನ ತೂಪನೈ ತೂಪೆ ಅಲ್ಲ ಅವಳು ಪ್ರವೀಣ್ ಮರ್ಕಮೆ ಬೊಕ್ಕ ಕೂಟ ಕಲ ಪೊಲಬು ಖಂಡಿತವಾದ ಮಾತಿರೆಗಳು ಆಂಡಲ್ ಒಂಜಿ ಪುದರ್ ಬಲೆ ಪ್ರವೀಣ್ ಮರ್ಕಮೆ ದಿನೇಶ್ ಕೊಡಬಹುದು ಪ್ರಶಾಂತ್ ಭಟ್ಕಿನಿಗೋಳಿ ಬಲೆ ತೆಲಿಪಾಲೆ ಎಸಲ್ ಎಡ್ಮದ ಈ ಸುತ್ತುನು ಯಕ್ಷಗಾನ ಕ್ಷೇತ್ರದ ಮಮಲ್ಲ ದಿಗ್ಗಜ ಕಲಾವಿದರಾಯನಂಚಿತಿನ ಮಿಜಾರ್ ಅಣ್ಣಪ್ಪರಿಗೆ ಅರ್ಪಣೆ ಮಲ್ತೊಂದಲ್ಲ ಮಿಜಾರ್ ಅಣ್ಣಪ್ಪೆರ್ನ ಬಗೆಟ್ ಪನೊಡಾಯಿನ ಸಂಗತಿಲಿನ ಕೇಂದ್ರ ಬಹುಶಃ ಸೂಕ್ತವನ್ನು ವ್ಯಕ್ತಿನ ಮಟ್ಟುಗುಲ್ಲರಿಂದನೇ ದಿನೇಶ್ ಕೋಡಪದವು ಇನಿ ಅಂತಾರಾಷ್ಟ್ರೀಯ ಮಟ್ಟ ನಮ್ಮ ತುಳುನಾಡ್ದ ಅಂಜನೆ ಕನ್ನಡ ಭಾಷೆದ ಪೆರ್ಮೆನ ಚಿತ್ರನ ಯಕ್ಷಗಾನ ಮೆಂಚಾದಪ್ಪನ ಹಾಸ್ಯ ಕಲಾವಿದೆ ಅಣ್ಣಪ್ಪೆರ್ನ ಬಗೆಟ್ ಈ ರೋಜು ರೆಡ್ಡು ಬಾತಿರ ಕಲಾವಿದ ದಾರನ ಬಗ್ಗೆ ಮಸ್ತಿಂಗ್ ಗೊತ್ತುಜಿ ನಾನೊಂಜಿ 2 ವರ್ಷ ತಿರುಗಾಟ ಮಲ್ತೆ ಯಾರನೊಟ್ಟಿಗೂ ಅಂಡ ಮಸ್ತ್ ಎಡ್ಡೆ ಮನಸ್ಸುದಾರೆ ಅಂಚನೆ ಯಾನ್ ತಿರುಗಾಟ ಮಲ್ತನ ಸರ್ತಿಡಿ ಕೋಟಿ ಚೆನ್ನೈ ಪ್ರಸಂಗ ಹೊಂದಿತ್ತು ಮಂಗಳದೇವಿ ಮೇಲೋಡು ಪಯ್ಯ ಬೈದನ ಪಯ್ಯ ಬೈದೆ ಬುಕ್ಕ ರಾಮ ಜೋಯಿಸಿ ಮತಾರ್ನ ಬಾರಿ ಎಡ್ಡೆ ಪುದಾರದ ಪಾತ್ರ ಅಂಚ ಐನು ಅಪ್ಪಗ ಮವ್ವಾರು ಬಾಲಕೃಷ್ಣ ಮಣ್ಯನಿಗೆ ಅವರು ಪಾಡ್ದಿತ್ತೆ ಲೀಸ್ಟ್ ಐಕಾರು ಈರು ಮಲ್ಪೋಡು ಅಜ್ಜಾರ ಅಂತ ಬಣ್ಣಕ್ಕೆ ಆವು ನಿಕ್ಲು ನನ್ನ ಕಲ್ಪುಲೆ ಬಂದು ಎಂಕ್ಲೇನು ಎದುರ್ದ ಸಾಲ್ಡು ಕುಲ್ಲಾದು ಆರ ವೇಷವನ್ನು ಮಲ್ತದು ಎಂಕ್ಲೆಗೆ ಪಂಡದು ಬರ್ತಾರೆ ಅಂಚಂಜಿ ಯಕ್ಷಗಾನೋಡು ಆರನ್ನ ಒಟ್ಟಿಗೂ ಬಾಕಿದ ಒರಿನ ಕಲಾವಿದರನ್ನು ದೆರ್ತದ ಬತ್ತನಂಚ ನಮ್ಮಲ್ಲ ಯಕ್ಷಗಾನೋಡು ಎಲ್ಪ ವರ್ಷಾರು ಬೆನ್ನಿ ಬೆಂದಿನಾರು ಬರೀ ಎತ್ತರಗು ಮುಟ್ಟಾದಿನಾರು ಯಕ್ಷಗಾನೋನ್ ಇರ್ಲ ಮಲ್ಲ ಸಾಧನೆ ಮಲ್ತಂದುಲ್ಲಾರು ಅರೇನು ವಾ ರೀತಿ ಪ್ರೇರಣೆ ಅದು ಅತ್ತಂದಾಂಡ ಒಂದು ಆದರ್ಶ ಅದು ತನ್ನೋರು ಆರೆ ಎಂಕ್ಲ ಎಂಕ್ಲನ ಎಣ್ಣ ಮಟ್ಟದ ಹಾಸ್ಯ ದಕ್ಕಲ್ನ ಒಂಜಿ ದೇವೇರಿಂದ ಬಣ್ಣೊಳ್ಳೆ ಅದು ಮಲ್ಲ ಬಾತ ತೀರ್ಪುಗೆನ್ಗ ಸುರುಕು ಸುರುಷಣ್ ಭಾರಿ ಚುರುಕದ ಸಂಭಾಷಣೆ ಇತ್ತನು ವಿಶೇಷವಾದ ವಿಜಯ ಅಣ್ಣಪ್ಪೇರನ್ನ ನೆನವರಿಕೆ ಮಲ್ತಂದು ಮುಲ್ಪ ಅರ್ಣಪದರಡು ಒಂಜಿ ಕಾರ್ಯಕ್ರಮ ಒಂದುಂಡು ಆರನ ಶಿಷ್ಯ ಕಣ್ಣೆ ದುಡ್ಲೇರು ದಿನೇಶ್ ಅಣ್ಣನ ಬಾರಿ ಮಲ ಅಭಿಮಾನಿಯಾನು ಅದಗದಗ ಯೂಟ್ಯೂಬ್ ಪೂರ ತುಪ್ಪಿನ ಅಂಚನೆ ನಮ್ಮ ಮಕ್ಕರ್ಮೆ ಬಾರಿ ಚುರುಕದ ನಿಗಲೆ ಎಡ್ಡೆ ಭವಿಷ್ಯ ಉಂಡಣ್ಣ ಬಕ್ಕ ಭಟ್ರು ಸುರು ಬಣ್ಣಗ ಪುಣ್ಯಂದೇ ನೋಡು ಬಾರಿ ಶೋಕದ ಮೇಕಪ್ ಇರ್ನ ಅಂಚ ಒರ್ತಿ ಮೇಕಪ್ ಬಿಟ್ರೆ ಆಪುಜಿ ಬಕ್ಕೋರಿ ಪರ್ಪಿನ ಬಿಟ್ರೆ ಆಪುಜಿ ಒಂದು ವಾಸ್ತವ್ಯ ಬಹುಶಃ ಅಂತೂ ಇಂತು ಕುಂತಿ ಮಕ್ಕಳಿಗೆ ಸುಖ ಎಲ್ಲ ಬಂಡ್ಲೆಕ್ಕ ಅರಿಗೆ ಹಾಕಿನಿ ಗುರು ದಿನೇಶ್ ಚೆನ್ನಾಗಿ ಶೋಕ ಆತಂದ್ರೆ ನಾ ದುಮ್ಮುಗಲ ಒಂದೇ ಪ್ರಯತ್ನ ಪೋಡು ಕಡೆ ಮುಟ್ಲ ಅದೇ ಬನ್ನಾಗ ಇಡೀ ಒಂಜಿ ರಂಗಸ್ಥಳನು ಬಕ್ಕ ರೈಸಾವನ ಬಕ್ಕ ಇಡೀ ಸಮಾಜ ಮೆಸೇಜ್ ಕೊಟ್ಟು ಮಲ್ಲ ಒಂಜಿ ಅವಕಾಶ ನಿಗೆಲ್ಲ ತೆಗೆದನು ಆರು ಪಣ್ಲೆಕ್ಕ ಸುಮಾರು 2 ಕೋಟಿ ಜನ ಒಂದೇನು ಅಬ್ಸರ್ವ್ ಮಾಡ್ಕೊಂಡು ಹೋಗ್ತಾರೆ ಅವೇನೋ ಒಂಜಿ ನಿಗಲ್ಲ ಇಡೀ ಟೀಮಗು ಅವೊಂಜಿ ಮಂಡಿಡುಪ್ಪು ಇಡೀ ಪ್ರಪಂಚ ನಮ್ಮನ್ನು ತಗೊಂಡು ಅಂಜದ ಒಂಜಿ ಪ್ರತಿ ನಿಗಲ್ಲ ಸ್ಟೆಪ್ಸು ಪ್ರತಿ ಪಾತ್ರ
ಪ್ರತಿ ಡೈಲಾಗ್ ಉಂಡತ್ತೆ ಇಡೀ ಪ್ರಪಂಚ ಇತ್ತೆ ಡಾಕ್ಟರ್ ರಾಜ್ಕುಮಾರ್ ನಮ್ಮ ಇನ್ನಿಕಲ್ ನೆನಪು ಬಂದಾಗ ಅರ್ನ ಒಂದು ಕ್ಯಾರೆಕ್ಟರ್ ಆ ಗಂಧದ ಗುಡಿ ಸಿನಿಮಾ ತೂಯಿನಾಗಲು ಎಷ್ಟೋ ಜನ ಹಳ್ಳಿಡ್ಲ ಬದಲಾವಣೆ ಆಗ್ತಾರೆ ಅಂಜೆ ನಿಗಲಿಗೆ ಆ ಒಂದು ತಾಕತ್ತನ್ನು ಬಂಗಾರದ ಮನುಷ್ಯಲ ಬಂಗಾರದ ಮನುಷ್ಯ ಅಂಜನೆ ಇನ್ನು ಗಂಧದ ಗುಡಿ ಪಾಡು ಅಂಜೆ ಅರ್ನ ಪ್ರತಿ ಒಂಜಿ ಇರಲ್ಲ ಅದು ಮುಂಜೆ ಆದರ್ಶ ಇರ್ತೀರ ಅಂಚ ನಿಗಲಿಗೆ ಒಂಜಿ ಆ ದೇವ್ರ ಸೌಭಾಗ್ಯ ಕೊಡ್ತೇವೆ ನಿಗಲು ಮಸ್ತ್ ಕಾಸು ಮಲ್ಪಂದೆ ಕುಲ್ರಯ್ಯಾವು ಅಂಡ ಪನ್ಪೇರತ್ತೆ ಲಕ್ಷಾಂತರ ರೂಪಾಯಿ ಒಂದು ಮನುಷ್ಯಗೂ ಸುಖ ಶಾಂತಿ ನೆಮ್ಮದಿ ಕೊಡೋದಂಡ ಒಂಜಿ ಕಲಾವಿದೆ ಲಕ್ಷಾಂತರ ಜನಕ್ಕೂ ಸುಖ ಶಾಂತಿ ನೆಮ್ಮದಿನ ಕೊಡ್ತೇವೆ ಆತ್ಮಲ್ಲ ಸೌಭಾಗ್ಯ ನಿಗಲೆ ಉಂಟು ಅಂಚಾದ ನಿಗಲೆಗೆ ತುಂಬದ ದಿನಟ್ಲ ನಿಗಲೆಯನ್ನು ಆ ದೇವಿಯರು ಗೊತ್ತುಂಡು ಕಲಾವಿದರು ಮಸ್ತ್ ಬಂಗೋಡುಲ್ಲೇರು ಈ ಸತಿ ಪೂರ ಇಡೀ ಸೀಸನ್ ನಿಗನ ಹಾಳಾಗ್ತದೆ ಅಂಡೆಲ್ಲ ಓಲ ಒಂಜಿ ಕೋಟಿ ಇಡೀ ಪರೀಕ್ಷೆ ಒಂದು ಇಡೀ ಜಗತ್ತಿಗೆ ಒಂದು ಪರೀಕ್ಷೆ ಒಂದುಂಟು ಅಂಚಾದ ದೇವರು ಕೈ ಉಡುಪಿಜರು ನಮಸ್ಕಾರ ಆಲ್ ದಿ ಬೆಸ್ಟ್ ಸೊಲ್ಮೇಲು ಸುರೇಶ್ ಅಣ್ಣ ಡಾಕ್ಟರ್ ಶೋಷಣ್ ಸುರೇಶ್ ಅಣ್ಣ ಬಂಡಿ ಬಗ್ಗೆ ಎಗ್ಗದಲ್ಲ ಪನ್ನೀರ್ ಹೆಚ್ಚಿ ಶೋಕಾತನ ದಿನೇಶ್ ಪ್ರವೀಣ್ ಪ್ರಶಾಂತ್ ಶೋಕಾತನ ಎಟ್ ಎ ಟೈಮ್ ಪಾಸ್ ಅಂಡ್ ಆಲ್ ದಿ ಬೆಸ್ಟ್ ಸೊಲ್ಮೇಲು ತೀರ್ಪುಗಾರರೆಗಳ ಅಭಿನಂದನ ಕಲಾವಿದರೆಗಳ ತೂಯಿನ ನಿಖಲೆಗಳ ಅಂಚನೆ ಕಲಾ ಪೋಷಕರಿಗೆ ವಿಶೇಷವಾದ ನಮ್ಮ ಪ್ರಾಯೋಜಕರಿಗೆ ನೆತ್ತೆ ಪಿರೋಡ್ ಬೆನ್ನ ಚಿತ್ರ ಮಾತ ತಂತ್ರಜ್ಞರಿಗೆ ಒಂಜೆ ಪಾತ್ರೆಡು ಸೊಲ್ಮೇನ್ ಬನ್ನೊಂದು ಇನ್ನಿತ ಗೆಡ್ದಾಗಪ್ಪ ಸೊಲ್ಮೇನ್ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.